वनचारी जय राधा माधवा कुंज बिहारी जय राधा माधवा कुंज बिहारी हरे कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा हरे कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे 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 कृष्ण कृष्ण हरे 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 रामा राम रामा हरे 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 कृष्णा कृष्ण कृष्ण हरे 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 रामा राम रामा हरे हरे जय राधा गोविंद राधे जय गौरनिताय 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 जय गौरनिताय जय जय प्रभुपाद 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 जय जय प्रभुपाद जय जय गुरुदेव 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 जय जय गुरुदेव ओम नमो भगवते वासुदेवाय
नमो नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं सरस्वतीं व्यासं ततो जयामुदीरये। ततो जयमुदीरये। नष्टप्रायेषु अभद्रेषु नष्टप्रायेषु भद्रेषु नित्यं भागवतसेवया नित्यं भागवता सेवया। भगवतिरुत्तमा श्लोके भगवतेरुत्तमा श्लोके भक्तिर्भवति नैष्टिकी। भक्तिर्भवति नैष्टिकी। Background music, background noise. Yes. अन्तर्हितेन्द्रियार्थाय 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 हरये विहिताञ्जलिः हरये विहिताञ्जलिः। हरये विहिताञ्जलिः हरये विहिताञ्जलिः। सर्वभूतामयो विश्वम् सर्वभूतमयो विश्वम् सर्वभूतामयो विश्वम् सर्वभूतमयो विश्वम् ससजेदं सपूर्ववत् ससर्जेदं सपूर्ववत् ससजेदं सपूर्ववत् ससर्जेदं सपूर्ववत् अन्तर्हितेन्द्रियार्थाय अन्तर्हितेन्द्रियार्थाय हरये विहिताञ्जलिः हरये विहिताञ्जलिः। सर्वभूतामयो विश्वम् सर्वभूतमयो विश्वम् ससजेदं सपूर्ववत् ससर्जेदं सपूर्ववत् अन्तर्हितेन्द्रियार्थाय अन्तर्हितेन्द्रियार्थाय हरये विहिताञ्जलिः हरये विहिताञ्जलिः। सर्वभूतामयो विश्वम् सर्वभूतमयो विश्वम् ससजेदं सपूर्ववत् ससर्जेदं सपूर्ववत् अन्तर्हितेन्द्रियार्थाय अन्तर्हितेन्द्रियार्थाय हरये विहिताञ्जलिः हरये विहिताञ्जलिः। सर्वभूतामयो विश्वम् सर्वभूतमयो विश्वम् ससजेदं सपूर्ववत् ससर्जेदं सपूर्ववत् अन्तर्हितेन्द्रियार्थाय अन्तर्हितेन्द्रियार्थाय हरये विहिताञ्जलिः हरये विहिताञ्जलिः। सर्वभूतामयो विश्वम् सर्वभूतमयो विश्वम् ससजेदं सपूर्ववत् ससर्जेदं सपूर्ववत् अन्तर्हितेन्द्रियार्थाय हरये विहिताञ्जलिः सर्वभूतमह्यो विश्वं ससर्जेदं सपूर्ववत्। हरे कृष्ण माताजी। हरे कृष्ण माताजी। श्लोक 39 अंतर्हितेन्द्रियार्थाय
हरये विहिताञ्जलिः सर्वभूतामयो विश्वं ससर्जेदं सा पूर्ववत्। हरे कृष्ण माताजी। हरे कृष्ण माताजी। अंतर्हितेन्द्रियार्थाय हरये विहितांजलि सर्वभूतमयो विश्वं ससेर्जदं स पूर्ववत्। हरे कृष्ण माताजी। हरे कृष्ण माताजी। श्लोक 39 अंतर्हितेन्द्रियार्थाय हरये विहितांजलिः सर्वभूतमयो विश्वं ससर्जेदं स पूर्ववत्। हरे कृष्ण। हरे कृष्ण माताजी। अंतर्हितेन्द्रियार्थाय हरये विहितांजलि सर्वभूतमयो विश्वं ससेर्जदं स पूर्ववत्। हरे कृष्ण माताजी। हरे कृष्ण माताजी। अंतरित इंद्रियार्थाय हरये विहितांजलि सर्वभूतामयो विश्वं सचेन्द्रं सा पूर्ववत्। हरे कृष्ण हरे माताजी। हरे कृष्ण माताजी। श्लोक 39 अंतरितेन्द्रियार्थाय हरये विहितांजलि सर्वभूतामयो विश्वं ससेजं सा पूर्ववत्। हरे कृष्ण माताजी। हरे कृष्ण माताजी। श्लोक 39 ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದ ಹಂಸ ಪೂರ್ವವತ್. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 39 ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದಂ ಸ ಪೂರ್ವವತ್. ಹರೇ ಕೃಷ್ಣ. हरे कृष्ण ಮಾತಾಜಿ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸಂಜೇತಂ ಸ ಪೂರ್ವವತ್. ಧನ್ಯವಾದ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದಂ ಸ ಪೂರ್ವವತ್. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದಂ ಸ ಪೂರ್ವವತ್. ಹರೇ ಕೃಷ್ಣ ಮಾತಾಜಿ. हरे कृष्ण माताजी। अंतरितेन्द्रियार्थाय हरये विहितांजलि सर्वभूतामयो विश्वं ससर्जेदं स पूर्ववत्। हरे कृष्ण माताजी। हरे कृष्ण माताजी। अंतर्हितेन्द्रियार्थाय हरये विहितांजलि सर्वभूतामयो विश्वं ससर्जेदं स पूर्ववत्। हरे कृष्ण माताजी। ಹರೇ ಕೃಷ್ಣ ಮಾತಾಜಿ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೆ ಇದಂ ಸ ಪೂರ್ವವತ್. ಹರೇ ಕೃಷ್ಣ ಮಾತಾಜಿ. हरे कृष्ण माताजी। अंतर्हितेन्द्रियार्थाय हरये विहितांजलि सर्वभूतामयो विश्वं ससेन्द्रं स पूर्वतम। हरे कृष्ण माताजी। हरे कृष्ण माताजी। ಅಂತರಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿ ಸರ್ವಭೂತಾಮಯೋ ವಿಶ್ವಂ ಸಚೇತಂ ಸ ಪೂರ್ವವತ್. ಹರೇ ಕೃಷ್ಣ ಮಾತಾಜಿ. हरे कृष्ण। हरे कृष्ण माताजी। अंतर्हितेन्द्रियार्थाय हरये विहितांजलि सर्वभूतमयो विश्वं ससर्जेदं सा पूर्ववत्. हरे कृष्ण माताजी। हरे कृष्ण माताजी। अताहिरतेन्द्रियार्थाय हरये विहितांजलिः सर्वभूतमयो विश्वं ससर्जेदं स पूर्ववत्. हरे कृष्ण माताजी। ಹರೇ ಕೃಷ್ಣ ಮಾತಾಜಿ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಹರಯೇ ವಿಹಿತಾಂಜಲಿಃ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದಂ ಸ ಪೂರ್ವವತ್. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಅಂತರ್ಹಿತ ಅಂತರ್ಹಿತ ಅದೃಶ್ಯನಾದ ಅದೃಶ್ಯನಾದ ಅದೃಶ್ಯನಾದ
ಇಂದ್ರಿಯ ಅರ್ಥಾಯ ಇಂದ್ರಿಯ ಅರ್ಥಾಯ ಇಂದ್ರಿಯಗಳ ವಸ್ತುವಾದ ದೇವೋತ್ತಮ ಪುರುಷನಾದ ಇಂದ್ರಿಯಗಳ ವಸ್ತುವಾದ ದೇವೋತ್ತಮ ಪುರುಷನಾದ ಹರೆಯೇ ಹರೆಯೇ ಭಗವಂತನಿಗೆ ವಿಹಿತ ಅಂಜಲಿ ಕೈ ಮುಗಿದು ಕೈ ಮುಗಿದು ಸರ್ವಭೂತ ಸಕಲ ಜೀವಿಗಳ ಮಯಃ ಪೂರ್ಣವಾದ ವಿಶ್ವಂ ವಿಶ್ವವನ್ನು ವಿಸರ್ಜ ಇದಂ ಇದಂ ಈ ಸಹ ಅವನು ಬ್ರಹ್ಮನು ಪೂರ್ವವತ್ ಮೊದಲಿನಂತೆಯೇ ಅನುವಾದ ಭಕ್ತರ ಇಂದ್ರಿಯಗಳ ದಿವ್ಯ ಸುಖದ ಗುರಿಯಾದ ದೇವೋತ್ತಮ ಪುರುಷ ಪರಮಪುರುಷ ಶ್ರೀಹರಿಯು ಅದೃಶ್ಯನಾದ ಮೇಲೆ ಬ್ರಹ್ಮನು ಕೈ ಜೋಡಿಸಿ ನಮಸ್ಕರಿಸಿ ಮೊದಲಿನಂತೆ ಜೀವಿಗಳಿಂದ ತುಂಬಿದ ಬ್ರಹ್ಮಾಂಡದ ಪುನರ್ ಸೃಷ್ಟಿಯಲ್ಲಿ ತೊಡಗಿದ್ದನು. ಕೃಷ್ಣ. ಹೇಮಲತಾ ಮಾತಾಜಿ ಇದು ಹರೇ ಕೃಷ್ಣ ಮಾತಾಜಿ. ದೇವೋತ್ತಮ ಪರಮ ಪುರುಷನಾದ ಶ್ರೀಹರಿಯು ಸಕಲ ಜೀವಿಗಳ ಇಂದ್ರಿಯ ತೃಪ್ತಿಗೆ ಕಾರಣನು. ಬಹಿರಂಗ ಶಕ್ತಿಯ ಕಣ್ಣು ಕೋರೈಸುವ ಪ್ರತಿಫಲನದಿಂದ ದಿಗ್ಭ್ರಾಂತರಾದ ಜೀವಿಗಳು ಪರಮ ಪುರುಷನ ಇಚ್ಛೆಗಳನ್ನು ಪೂರೈಸುವ ಪೂರೈಸುವ ಕಾಯಕದಲ್ಲಿ ತಮ್ಮನ್ನು ಸೂಕ್ಷ್ಮ ರೀತಿಯಲ್ಲಿ ತೊಡಗಿಸಿಕೊಳ್ಳುವ ಬದಲು ಇಂದ್ರಿಯಗಳನ್ನು ಆರಾಧಿಸುತ್ತಾರೆ. ಒಂಚೂರು ಮಿತ್ತಲ್ರಿ. ಹರೇ ಕೃಷ್ಣ. ಒಂದು ನಿಮಿಷ. ಅಕ್ಷೋಫಲಂ ಸ್ವಾದೃಶ್ಯ ದರ್ಶನಂ ಹಿ ತನೋಫಲಂ ಸ್ವಾದರ್ಶ ಗಾತ್ರ ಸಂಗ ಸಿಂಹಫಲಂ ಸ್ವಾದರ್ಶ ಕೀರ್ತನಂ ಹಿ ಸುಮಲಾಭ ಭಗವತಾ ಹಿ ಲೋಕೆ. ಎಡೆ ಭಗವತ್ತನೆ, ನಿನ್ನ ದರ್ಶನ ಮಾತ್ರದಿಂದ ದರ್ಶೇಂದ್ರಿಯದಿಂದ ಉದ್ದೇಶ ಈಡೇರುತ್ತದೆ. ನಿನ್ನ ಸ್ಪರ್ಶ ಮಾತ್ರದಿಂದ ಸ್ಪರ್ಶೇಂದ್ರಿಯವು ತೃಪ್ತಿ ಹೊಂದುತ್ತದೆ. ನಾಲಿಗೆಯು ನಿನ್ನ ಗುಣಗಾನಕ್ಕಾಗಿ ಇದೆ, ಏಕೆಂದರೆ ಈ ಜಗತ್ತಿನಲ್ಲಿ ಶುದ್ಧ ಭಗವದ್ಭಕ್ತನು ದುರ್ಲಭ. ಮೂಲತಃ ಜೀವಿಗಳಿಗೆ ಉದ್ದೇಶವನ್ನು ಈಡೇರಿಸಲೆಂದಲೇ ಇಂದ್ರಿಯಗಳನ್ನು ನೀಡಲಾಯಿತು. ಆದರೆ ಭಗವಂತನ ಅಥವಾ ಅವನ ಭಕ್ತರ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ತೊಡಗಿಸಲು ಇಂದ್ರಿಯಗಳನ್ನು ನೀಡಲಾಯಿತು. ಆದರೆ ಬದ್ಧಾತ್ಮರು ಐಹಿಕ ಶಕ್ತಿಯ ಮಾಯೆಯಿಂದ ಆವೃತರಾಗಿ ಭಗವದ್ಗೀತೆ ಹೀಗೆ ಬ್ರಹ್ಮನು ಪುನಃ ಸ್ವಸ್ಥಿತ ಬ್ರಹ್ಮಾಂಡದಲ್ಲಿ ಕಾರ್ಯನಿರ್ವಹಿಸಲು ಬದ್ಧ ಜೀವಿಗಳನ್ನು ಪುನಃ ಸೃಷ್ಟಿಸುವ ಮೂಲಕ ಭಗವಂತನಲ್ಲಿ ತನ್ನ ಇಂದ್ರಿಯಗಳನ್ನು ತೊಡಗಿಸಿದರು. ಈ ಐಹಿಕ ಜಗತ್ತು ಹೀಗೆ ಭಗವಂತನ ಇಚ್ಛಾನುಸಾರ ಸೃಷ್ಟಿಯಾಗುತ್ತದೆ ಮತ್ತು ನಾಶ ಹೊಂದುತ್ತದೆ. ಬದ್ಧ ಜೀವಿಗೆ ಭಗವದ್ಧಾಮಗೆ ಮರಳಲು ಒಂದು ಅವಕಾಶ ಕಲ್ಪಿಸುವ ಸಲುವಾಗಿ ಹೀಗೆ ಈ ಐಹಿಕ ಜಗತ್ತಿನ ಸೃಷ್ಟಿಯಾಗುತ್ತದೆ ಮತ್ತು ಬ್ರಹ್ಮ, ನಾರದ, ವ್ಯಾಸರೇ ಮೊದಲಾದ ಸೇವಕರು ಭಗವಂತನ ಈ ಉದ್ದೇಶಕ್ಕಾಗಿಯೇ ಕಾರ್ಯಪ್ರವರ್ತರಾಗುತ್ತಾರೆ. ಆದರೆ ಬದ್ಧಾತ್ಮರನ್ನು ಇಂದ್ರಿಯ ತೃಪ್ತಿಯ ಕ್ಷೇತ್ರದಿಂದ ತಮ್ಮಡೆಗೆ ಸೆಳೆದುಕೊಂಡು ಅವರನ್ನು ಭಗವತ್ ಸೇವೆಯಲ್ಲಿ ಇಂದ್ರಿಯಗಳನ್ನು ತೊಡಗಿಸುವ ಸಹಜ ಸ್ಥಿತಿಗೆ ತರಲು ಕಾರ್ಯಪ್ರವರ್ತರಾಗುತ್ತಾರೆ. ಇದನ್ನು ಮಾಡುವ ಬದಲು ಅಂದರೆ ಇಂದ್ರಿಯಗಳ ಕಾರ್ಯಗಳನ್ನು ಸಹಜ ಸ್ಥಿತಿಗೆ ತರಲು ಕಾರ್ಯಪ್ರವರ್ತರಾಗುತ್ತಾರೆ. ಇದನ್ನು ಮಾಡುವ ಮೊದಲು ಅಂದರೆ ಇಂದ್ರಿಯಗಳ ಕಾರ್ಯವನ್ನು ಪರಿವರ್ತಿಸುವ ಬದಲು ನಿರಾಕಾರವಾದಿಗಳು ಬದ್ಧಾತ್ಮರನ್ನು ಹಾಗೂ ಭಗವಂತನನ್ನು ಇಂದ್ರಿಯ ರಹಿತರನ್ನಾಗಿ ಮಾಡಲಾರಂಭಿಸರು. ಅದು ಬದ್ಧಾತ್ಮರಿಗೆ ಸೂಕ್ಷ್ಮ ಚಿಕಿತ್ಸೆ ಇಲ್ಲ. ಇಂದ್ರಿಯಗಳ ವ್ಯಾಧಿಗ್ರಸ್ತ ಸ್ಥಿತಿಯನ್ನು ಗುಣಪಡಿಸುವ ಚಿಕಿತ್ಸೆಗೆ ಒಳಪಡಿಸಬೇಕೇ ವಿನ ಇಂದ್ರಿಯಗಳನ್ನೇ ಅಂತೆ ಇಡೀ ಐಕ್ಯವಾದ ಇಂದ್ರಿಯ ತೃಪ್ತಿಯ ಪ್ರಕ್ರಿಯೆನಾದ್ರೆ ಈ ವ್ಯಾಧಿಗ್ರಸ್ತ ಸ್ಥಿತಿಯಿಂದ ವಿಮೋಚನೆ ಪಡೆಯಲು ಇಂದ್ರಿಯಗಳನ್ನು ಭಗವಂತನ ರೂಪದ ವೀಕ್ಷಣೆಯಲ್ಲಿ, ಭಗವಂತನ ಮಹಿಮೆಯ ಶ್ರವಣದಲ್ಲಿ ಹಾಗೂ ಅವನ ಸಲುವಾಗಿ ಕರ್ಮಗಳನ್ನು ಮಾಡುವುದರಲ್ಲಿ ಪುನಃ ತೊಡಗಿಸಬೇಕು. ಹೀಗೆ ಬ್ರಹ್ಮದೇವನು ಬ್ರಹ್ಮಾಂಡದ ಚಟುವಟಿಕೆಗಳನ್ನು ಸೃಷ್ಟಿಸಿದನು.
ಆಡೆ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀಗುರವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪದಾಕಸ್ವಾಮಿನೇ ನಮಃ. ಆಚಾರ್ಯಪಾದಾಯ ಕಾರ್ಯಕ್ರಮಪ್ರದಾಯಿನೇ ಗೌರವಕಥಾತಮ್ನೇ ನಗರಗ್ರಾಮಕಾರಿಣೇ ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿವೇದಾಂತಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯದೇಶತಾರಿಣೆ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಅಂತರ್ಹಿತೇಂದ್ರಿಯಾರ್ಥಾಯ ಅರ್ಥಾಯ ಹರಯೇ ವಿಹಿತಾಂಜಲಿ ಹರಯೇ ವಿಹಿತಾಂಜಲಿ ಸರ್ವಭೂತಾಮಯೋ ವಿಶ್ವಂ ಸರ್ವಭೂತಮಯೋ ವಿಶ್ವಂ ಸಸರ್ಜೇದಂ ಸಪೂರ್ವವತ್. ಸಸರ್ಜೇದಂ ಸಪೂರ್ವವತ್. ಭಕ್ತರ ಇಂದ್ರಿಯಗಳ ದಿವ್ಯ ಸುಖದ ಗುರಿಯಾದ ದೇವೋತ್ತಮ ಪರಮ ಪುರುಷ ಶ್ರೀಹರಿಯು ಅದೃಶ್ಯನಾದ ಮೇಲೆ ಬ್ರಹ್ಮನು ಕೈ ಜೋಡಿಸಿ ನಮಸ್ಕರಿಸಿ ಮೊದಲಿನಂತೆ ಜೀವಿಗಳಿಂದ ತುಂಬಿದ ಬ್ರಹ್ಮಾಂಡದ ಪುನರ್ ಸೃಷ್ಟಿಯಲ್ಲಿ ತೊಡಗಿದನು. ಸೊ ಸ್ವಲ್ಪ ಒಂಜಿ ಶಬ್ದ ಬರ್ಕೊಂಡು ಇಂದ್ರಿಯ ಅರ್ಥಾಯ ಅನರ್ಥ ಮುಲ್ಪ ಇಂದ್ರಿಯಗಳ ವಸ್ತುವಾದ ದೇವೋತ್ತಮ ಪುರುಷನಾದ ಪಂಡ ಭಗವಂತ ಇಂದ್ರಿಯದ ವಸ್ತು ಮೂಲ ವಸ್ತು ಅಂದ್ರೆ ಇತ್ತೆ ನಮಕ್ದಾದ ಅನ್ನೊಂದು ನಮ್ಮ ಇಂದ್ರಿಯ ಬೇತೆ ಬೇತೆ ಒಂಜಿ ಜಾಗೆಗ್ ಪೋಂದುಂಡು ಕರೆಕ್ಟ್. ಬೆಸ್ಟ್ ಎಕ್ಸಾಂಪಲ್ ನಮ್ಮ ಭಗವದ್ಗೀತಾ ಕ್ಲಾಸ್ ಇರ್ತದಪ್ಪ ರಥದ ಎಕ್ಸಾಂಪಲ್. ರಥ ಐನ್ ಅಶ್ವ ಕರೆಕ್ಟ್, ಐನ್ ಕುದುರೆ, ಬಲ್ ಬೊಕ್ಕ ಸಾರಥಿ ಬೊಕ್ಕ ರಥ ತುಲೈ ಒಂಜಿ ಜೀವ. ಐಟ್ ಇಂದ್ರಿಯ ಒಯ್ಕ್ ಹೋಲಿಕೆ ಮಲ್ತೆರ್ ಇಂದ್ರಿಯನ್ ಐನು ಕುದುರೆಗ್ ಗೋಮಾತ ಐನು ಇಂದ್ರಿಯ ಸೊ ಒಂದು ಐನು ಇಂದ್ರಿಯ ಐನು ಕುದುರೆಗ್ ಹೋಲಿಕೆ ಮಾಡ್ತೇರ. ಸೊ ಐನು ಕುದುರೆಗ್ ಒಂಜಿ ಬಲ್ ಉಂಡು. ಅವು ಏನ ಬಲ್? ಏನ್ ಪತ್ತೊಂದಿಲ್ಲ ಬಲ್ ಮನಸ್ಸು ಬೊಕ್ಕ ಮತ್ತೊಂದಿನ ವ್ಯಕ್ತಿ ಬುದ್ಧಿ. ಈಗಿಲ್ಲ ಇಲ್ಲಾಡು ಏನಡೆಲ್ಲ ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ಇರ್ತದ ಅಡ್ಮಿಟ್ ಮಾಡ್ಕೊಡ್ಸಿ. ಓಕೆ, ಕ್ಲಾಸ್ ಡಿಸ್ಟರ್ಬ್ ಆಗ್ತದೆ. ಸೊ ಇಂದ್ರಿಯ ಹಿಡಿತ ಮಾಡ್ತಿತ್ತಿನ ಮನಸ್ಸು ಆಂಡ ಮನಸ್ಸಿಗೆ ಕಂಟ್ರೋಲ್ ಮಾಡ್ಕೊಂಡ ಬುದ್ಧಿ. ಕರೆಕ್ಟ್. ಸೊ ನೆನ್ ಈವನ್ ಭಗವದ್ಗೀತಾ ಕೃಷ್ಣಲ ಪನ್ಪೇರು ಕರೆಕ್ಟ್ ಏನಂದ ನಮ್ಮ ಇಂದ್ರಿಯಡ್ದು ಮಿತ್ ನಮ್ಮ ಪ್ರಾಣ ಒಂಜಿ ಮ್ಯಾಟರ್ ಡಲ್ ಮ್ಯಾಟರ್ ಪಂಡ ಜಡ ವಸ್ತುಡ್ದು ಬೆಟರ್ ಏನ ನಮ್ಮ ಇಂದ್ರಿಯ. ಬಿಕಾಸ್ ಐಕ್ ಚೂರಾಂಡಲ್ಲ ಸೆನ್ಸಸ್ ಕರೆಕ್ಟ್, ಐಕ್ ಸೆನ್ಸಸ್ ಅಂತ ಅಂಡ್ ಐಟಿಡ್ದಲ್ಲ ಬೆಟರ್ ಏನ ನಮ್ಮ ಮನಸ್ಸು. ಕರೆಕ್ಟ್. ಮನಸ್ಸಿಡ್ದು ಬೆಟರ್ ನಮ್ಮ ಬುದ್ಧಿ, ಬುದ್ಧಿಡ್ದು ಬೆಟರ್ ಏರು ಆತ್ಮ. ಎಸ್, ನಾವು ಶ್ಲೋಕ ತಿಕ್ಕನ ಹೆಂಗ ಸೆಂಡ್ ಮಾಡ್ಕೊಳ್ಳೆ. ಓಕೆ, ಸೊ ಒಂಜಿ ಭಗವದ್ಗೀತಾ ಓಲ್ಪನ ಪನ್ಪೇರ್ ಕೃಷ್ಣನೆತ್ತ ಬಗ್ಗೆ
So senses, jadavastu the better, senses the better, manasu the better, buddhi the better, nama atma kana nama and Krishna panperu. So dayiga incha because senses nama indriya ಅವತ್ ನೆನೊಂಜಿ ಒಂಜಿ ಸ್ಟೇಜಸ್ ಶ್ಲೋಕ ಪಂಪೆ ಕೃಷ್ಣ ಏನನ ಬೊಕ ತೂಪೆ ಅಂತಿಕ್ಕಂಡ ಇಜಿಂಡ ಎಲ್ಲ ಪಂಪೆ. ಸೊ ಏನ ಪಂಡ ನಮ್ಮ ಇಂದ್ರಿಯನ್, ಸೊ ಹೌ ಟು ಕಂಟ್ರೋಲ್ ಅವರ್ ಸೆನ್ಸಸ್ ಕೆಲವೊಂದು ಪ್ರಭುಪಾದ ಭಾವಾರ್ಥ ರೆಡ್ಡಿ ಭಾವಾರ್ಥ ಬರಪೇರ ಆಕ್ಚುಲಿ ನಮಕ್ ಇಂದ್ರಿಯನ್ನು ಕೊಡ್ತಿನ ದಾಯಿಗ್ ಇಂದ್ರಿಯ ನಮಕ್ ಏನಕ್ಕೋಸ್ಕರ ಕೊಡ್ತೀವಿ? ಭಗವಂತನ ಸೇವೆ ಮಾಡ್ತಾರೆ, ಭಗವಂತನ ಭಕ್ತಿ. ಭಗವಂತನ ಸೇವೆಯನ್ನು ಮಾಡ್ತಾರೆ, ಕರೆಕ್ಟ್. ಅಂಡ ನಮೈತೆ ದಾದ ಮಲ್ತೊಂದುಲ್ಲ ನಮ್ಮ ಸೇವೆಯನ್ನು ಇಂದ್ರಿಯ ಭೋಗನ ಮಾಡ್ತಲ್ಲ. ಭೋಗ ಬೊಕ್ಕ ಯೋಗ ನಮ್ಮ ಡಿಫ್ರೆನ್ಸ್. ಇವನ್ ಭಗವದ್ಗೀತೆ ನಮಕೇನು ಭೋಗ ಬೊಕ್ಕ ಯೋಗದ ಅರ್ಥ ಏನ? ಭೋಗದ ಅರ್ಥ ಹೆಚ್ಚಿನ ಕನೆಕ್ಟ್ ಭೋಗ ಪಂಡ ನಮನ ತೃಪ್ತಿಗೋಸ್ಕರ ಮಾಡ್ಕೊಂಡು ಬೊಕ್ಕ ಯೋಗ ಪಂಡ ಭಗವಂತನ ಕನೆಕ್ಟ್ ಆಗ್ತದೆ. ಸೊ ವಿಚ್ ಎವರ್ ಆಕ್ಟಿವಿಟಿ ಇದಾದ ಒಂಚೆ ಆಕ್ಟಿವಿಟಿ ಭಗವಂತಗ ಕನೆಕ್ಟ್ ಮಲ್ಪಾರ ಅವು ಯೋಗ ಆಪುಂಡು. ದಾದ ಆಕ್ಟಿವಿಟೀಸ್ ಇರ್ ನಿಕಲ್ನ ಖುಷಿಕ್ ಸ್ವಂತ ಖುಷಿಕ್ ಇಂದ್ರಿಯ ಭೋಗಕ್ಕೋಸ್ಕರ ಎನ್ನ ಯಾನು ಎನ್ನ ಜನ ಎನ್ನ ಕುಟುಂಬ ಎನ್ನ ದೇಶ ಅಂದ್ ಜಸ್ಟ್ ನಮ್ಮ ಖುಷಿಗೋಸ್ಕರ ನಮ್ಮ ಏಕ ಮಲ್ಪ ಅವು ಭೋಗ. ಓಕೆ, ಭೋಗ ಯೋಗ. ಸೊ ಐಕೋಸ್ಕರ ರೂಪ ಗೋಸ್ವಾಮಿ ಭಕ್ತಿರಸಾಮೃತ ಸಿಂಧುಡಾರ್ ಪಂಪೆರ್ ಸರ್ವೋಪಾಧಿ ವಿನಿರ್ಮುಕ್ತಂ ತತ್ಪರತ್ವೇನ ನಿರ್ಮಲಂ ಋಷಿಕೇನ ಋಷಿಕೇಶ ಸೇವನಂ ಭಕ್ತಿರ್ ಉಚ್ಯತೆ. ಪಂಡ ಅರ್ಥ ಏನ? ಋಷಿಕೇನ ಋಷಿಕೇಶ ಸೇವನಂ ಅರ್ಥ ಎಂಚಿನ ನೆತ್ತ? ಇಂದ್ರಿಯಗಳನ್ನು ಭಗವಂತಗೋಸ್ಕರ ಯೂಸ್ ಮಾಡ್ಕೊಂಡು. ಋಷಿಕೇಶ ಪದದ ಅರ್ಥ ಏನು? ಇಂದ್ರಿಯ ನಿಯಂತ್ರಕ ಭಗವಂತ, ಇಂದ್ರಿಯದ ಒಡೆಯ. ಸೊ ಋಷಿಕೇನ ಪಂಡ ನಮ್ಮ ಮಾತ ಇಂದ್ರಿಯ. ಸೊ ಕೃಷ್ಣ ಇಂದ್ರಿಯದ ಒಡೆಯ. ಬೊಕ್ಕ ಮುಲ್ಪ ಪ್ರಭುಪಾದ ಪಂಪರ್ ಮೂಲತಃ ಜೀವಿಗಳಿಗೆ ಈ ಉದ್ದೇಶಗಳನ್ನು ಈಡೇರಿಸಲೆಂದೇ ಇಂದ್ರಿಯಗಳನ್ನು ನೀಡಲಾಯಿತು. ಉದ್ದೇಶನ ಭಕ್ತಿ ಮಲ್ಪುನ, ಭಕ್ತಿ ಸೇವೆಯನ್ನು ಮಲ್ಪುನ. ತುಲೆ ಗೋಲೋಕಡ್ ಇಂದ್ರಿಯನ್ನು ಒಯ್ಕೋಸ್ಕರ ಯೂಸ್ ಮಲ್ಪೇರು. ಗೋಲೋಕ ವೃಂದಾವನಡ್ ಭಗವಂತನ ಸೇವೆ, ಆಧ್ಯಾತ್ಮಿಕ ಲೋಕಗಳು ಭಗವಂತನ ಸೇವೆಗೋಸ್ಕರ. ತುಲೆ ಅಲ್ಪ ಗೋಲೋಕ ವೃಂದಾವನಡ್ ದಾದ ಮತ್ತು ಉಂಡು ಭಕ್ತಿ ಒಂದು ಬ್ರಹ್ಮ ಸಮೇತ ದಾದ ಪನ್ಪುಂಡು. ಗೋಲೋಕ ಪೆಂಚ ತೋಜುಡ್ಗೆ ಕಲ್ಪವೃಕ್ಷ, ಚಿಂತಾಮಣಿ ಪ್ರಕರಸತ್ವಸ್ಸು ಕಲ್ಪವೃಕ್ಷ ಲಕ್ಷಾವೃತೇಶ ರಬೀರಬಿಪಾಲಯಂತಂ ಲಕ್ಷ್ಮೀ ಶತಸಂಭ್ರಮ ಸೇವ್ಯಮಾನಂ ಗೋವಿಂದಮಾದಿ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ. ಸೊ ಚಿಂತಾಮಣಿ ಉಂಡು, ಕಲ್ಪವೃಕ್ಷ ಉಂಡು, ಸುರಭಿ ಉಂಡು, ಲಕ್ಷ್ಮಿ ಪಂಡ ಮಸ್ತ್ ಗೋಪಿನಕುಲುಲ್ಲರಲ್ಪ ಸಹಸ್ರ ಶತ ಸಂಭ್ರಮ ಸೇವ್ಯಮಾನ ಸಂಭ್ರಮ ಸೇವೆಯನ್ನು ಮಂತೊಂದುಲ್ಲೆರ್ ಗೋವಿಂದನ. ಸೊ ಮುಲ್ಪ ಚಿಂತಾಮಣಿ ಎಂಚ ಪಂಡವರ ಇಂದ್ರ ಗೋಲೋಕ ಇಂದ್ರ ಬ್ರಹ್ಮ ಶಿವ ವಿಷ್ಣು ಮುಕುಲ್ 4 ಜನ ಗೋಲೋಕ ಧಾಮಡ್ ಎಂಟರ್ ಆಯರು. ಸ್ಟೋರಿ ಮಾತಾಡಿಲೊತ್ತು ಒಂಜಾದ್ ಅಕಲ್ನ ಅಹಂಕಾರ ಎಂಡ್ ಮಲ್ಪೆರ ವಿಷ್ಣು ಅಕ್ಲೆ ಗೋಲೋಕ ಧಾಮಲ್ಗೆ ತೋರ್ಬೋಪೆರ್.
ಅಲ್ಪ ಗೋಲೋಕ ಧಾಮಡ್ ಇಂದ್ರ ತೂಪೆರ್ ಇಡೀ ನಮ್ಮ ಎಂಚ ಜೆಲ್ಲಿ ಪಾಡ್ದು ರೋಡ್ ಮಲ್ಪತುಲೆ ಅಂಚ ಅಲ್ಪ ಚಿಂತಾಮಣಿ ಪಂಡ ಟಚ್ ಸ್ಟೋನ್ ವೆರಿ ವೆರಿ ಪ್ರೆಷಸ್ ಅವು ಓಲ್ಪಲ ತಿಕ್ಕು ಸ್ವರ್ಗಡ್ ಇಂದ್ರಾಗ ಒಂಜಿ ತಿಕ್ಕದಿತ್ತುಂಡು ಇಂದ್ರ ಅವು ಚಿಂತಾಮಣಿ ತನ್ನ ಮುಕ್ಕುಟಡ್ ಪಾಡ್ದಿದ್ದೆ ಅವೇ ಚಿಂತಾಮಣಿ ಜಲ್ಲಿದ ಲೆಕ್ಕ ರೋಡ್ ಮಲ್ತ್ ದೀತಾರಲ್ಪ ಎಂಚ ಉಂಡು ಐತ ಮಿತ್ ಗೋಪಿನಕ್ಕಲ್ ಬೃಂದಾವನ ವಾಸಿನಕ್ಕಲ್ ಅಂಚಂಚೆ ಪೋಂದುಲೆ ದೇ ಆರ್ ನಾಟ್ ಇವನ್ ರಿಯಲೈಸಿಂಗ್ ಯಾವ ಚಿಂತಾಮಣಿ ಒಕ್ಕ ಕಲ್ಪವೃಕ್ಷ ಪಂಡ ಏಂಚಿನ ಪುರ ನಂಗೆ ಕೊರ್ಪುಂಡವು ಹಾ ಕೇನನ ಮಾತ ನಮ ಕೊರ್ಪುಂಡು ಬಟ್ ನಮ ಪಂಪ ಆತ್ಮಗ್ ಇಚ್ಛೆ ಇಜ್ಜಿ ಬೊಕ ದಾಯಗ್ ಕಲ್ಪವೃಕ್ಷ ಗೋಲೋಕ ಬೃಂದಾವನಡುಂಡು ಊಚಿಸುಗ್ಲ ಕಮ್ಮಿ ಅವರಗತ್ತೆ ಭಗವಂತನ ಸೇವೆ ಎಸ್ ಕಲ್ಪವೃಕ್ಷ ಈರಲ್ಪ ಇತತುಲೆ ಗೋಲೋಕ ಧಾಮಗ ಪೋಡಂಡ ನಮ್ಮ ಇಚ್ಛೆನು ಮಾತ ಬುಡೋಡು ನಮ್ಮ ಅವು ಮಲ್ಪೋಡು ಉಂದು ಮಲ್ಪೋಡು ಅಂತ ಪಂಪ ಕಲ್ಪಬೋದು ಕಲ್ಪವೃಕ್ಷ ದಾಯಗುಂಡು ಏರ್ನ ಇಚ್ಛೆಯನ್ನು ಪೂರೈಸ್ತಾರೆ ಅಲ್ಪ ಒಂದು ಗೋಲೋಕ ವಾಸಿನಕ್ಕಲ್ ಬತ್ತ ಎಂಕ್ ಅವು ಬೋಡು ಎಂಕ್ ಕುಂದು ಬೋಡು ಅದಕ್ಕೇನ ದಾಯಿಗೋಸ್ಕರ ಅವು ಕಲ್ಪವೃಕ್ಷ ಉಂಡಲ್ಪ ಭಗವಂತನ ಭಗವಂತನ ಇಚ್ಛೆ ಪೂರೈಸ್ತಾರೆ ಭಗವಂತನ ಇಚ್ಛೆನ ಪೂರ ಮಾಡ್ತಾರೆ ಇಟ್ಸ್ ನಾಟ್ ಎನ್ನ ಇಚ್ಛೆನ ಪೂರ ಮಾಡ್ತಾರೆ ಒಂದು ಈ ಜಗತ್ತಡ್ ಕಲ್ಪವೃಕ್ಷ ಸ್ವರ್ಗಡ್ಲ ಕಲ್ಪವೃಕ್ಷ ಮಾತ ಉಂಡು ಅಲ್ಪ ಅಕ್ಕಲ್ನ ಇಚ್ಛೆನ ಪೂರೈಸ್ತಾರೆ ನಮ್ಮ ಮಾತ ದೇವಿ ದೇವತೆಗಳ ಮಾತ ಪೂಜೆ ಮಲ್ಪ ಏನಕ್ಕೆ ಎನ್ನ ಇಚ್ಛೆ ಪೂರ ಆವಡು ಅಂತ ಬಟ್ ಗೋಲೋಕಡ್ ಕಲ್ಪವೃಕ್ಷ ಉಂಡು ನಮ್ಮ ಏಪಲ ತಪ್ಪು ಏನಾರ ಬಲ್ಲಿ ಅಲ್ಪ ಕಲ್ಪವೃಕ್ಷ ಉಂಡು ಎಂಕ್ ಬೋಡಿತಿನ ಅಲ್ಪಕ್ಕೆ ಏನೊಲ್ಲಿ ಅಂದ್ ನೋ ಇಟ್ಸ್ ಫಾರ್ ಕೃಷ್ಣ ಒಕ್ಕ ಅಕ್ಲೆ ಕಲ್ಪವೃಕ್ಷದ ಅಗತ್ಯ ಇಜ್ಜಿ ಅಲ್ಪ ಬಿಕಾಸ್ ಕೃಷ್ಣ ಇಸ್ ದೇರ್ ಕೃಷ್ಣ ಉಲ್ಲೇರ್ ಕಲ್ಪವೃಕ್ಷದ ದಾದ ಅಗತ್ಯ ಉಂಡು ಅವು ಕಲ್ಪವೃಕ್ಷಗ ಸೇವೆ ಬೋಡಂದ ಅಲ್ಪ ಒಪ್ಪು ನಾವು ಕಲ್ಪವೃಕ್ಷ ಆಯ್ತಾ ಬೊಕ್ಕ ಅಲ್ಪ ಕಲ್ಪವೃಕ್ಷಡ್ ಫ್ರೂಟ್ಸ್ ತಿಕ್ಕೊಂಡು ಮ್ಯಾಂಗೋಸ್ ವೆರೈಟಿಡ್ ಫ್ರೂಟ್ಸ್ ಉಂಡು ಇಂದು ಜಗತ್ತ ನಮ್ಮ ತೂವನ್ನೆನ ಮಾತ ಫ್ರೂಟ್ಸ್ ಉಂಡು ಬಟ್ ಆ ಫ್ರೂಟ್ಸ್ ಬಡ ಆಪುಂಡ ಅಕ್ಲೆಗ್ ಅಲ್ಪದ ಗೋಲೋಕ ವಾಸಿನ ಅಕ್ಲೆಗ್ ಬಡ ಒಂದು ಉಂಡಂದ ಫ್ರೂಟ್ಸ್ ತಿನ್ಪುನ ಅಕ್ಕಲು ನಾ ಹೇಗಿಜ್ಜಿ ಅಲ್ಪ ಬಡದ ಹೇಗಿಜ್ಜಿ ಒಂದೇನ ಇಟ್ಟುಲ್ಲೇರು ಪ್ರತಿ ಆಧ್ಯಾತ್ಮಿಕ ಶರೀರ ಎಸ್ ಆಧ್ಯಾತ್ಮಿಕ ಶರೀರ ಭೌತಿಕ ಶರೀರಗ ಮಾತ್ರ ಬಡ ಒಕ್ಕ ಬಾಯಾರಿಕೆ ಆಪುನ ನಿದ್ರೆ ಬರ್ಪುನ ಆಯಾಸ ಆಪುನ ರೋಗ ಬರ್ಪುನ ಒಂದು ಮಾತ ನಮ್ಮ ಭೌತಿಕ ಶರೀರಕ್ಕ ಆಧ್ಯಾತ್ಮಿಕ ಆತ್ಮಗಂಚಿನ ಮಾತ ಆಪುಜಿ ಸೊ ಗೋಲೋಕ ಧಾಮಡ್ ಮಾತ್ರಲ ಆಧ್ಯಾತ್ಮಿಕ ಅಕ್ಲೆ ಬಡ ಆಯಾಸ ನಿದ್ರೆ ಪನ್ಪಿನ ದಾಲೇಜಿ ಸಚ್ಚಿತ್ ಆನಂದ ಇಪ್ಪಲ ಆನಂದಡ್ ಅಂಡ್ ವೆರಿ ಆಕ್ಟಿವ್ ಅಲ್ಪ ಅಲ್ಪ ಆಕ್ಚುಲಿ ನಿದ್ರೆ ಪನ್ಪಿನನೆ ಇಜ್ಜಿ ಬೊಕ ಕೃಷ್ಣ ಮಲ್ಪಾವ್ನ ಅಕ್ಲೆಗ್ ನಿದ್ರೆದ ಬಿಕಾಸ್ ಅರೆಗ್ ರಾಸ ಡ್ಯಾನ್ಸ್ ಮಲ್ಪರ್ ಅಪ್ಪುಂಡು ಸೊ ಆರ್ ನೈಟ್ ಚಂದ್ರನ್ ಕ್ರಿಯೇಟ್ ಮಲ್ಪೇರ್ ಸೊ ನಮಕ್ ಗೊತ್ತುಪ್ಪು ಭಗವದ್ಗೀತೆಡ್ಲ ಪನ್ಪೇರ್ ನಾತದ್ ಭಾಸಯತೆ ಸೂರ್ಯ ನಾ ಶಶಾಂಕೋನ ಪಾವಕ ಯದ್ ಗತ್ವಾನ ನಿವರ್ತಂತೆ ತದ್ಧಾಮ ಪರಮಂ ಮಮ ಅಲ್ಪ ಸೂರ್ಯ ಚಂದ್ರನ ಅವಶ್ಯಕತೆ ಇಜ್ಜಿ ಅಂದ್ ಬಟ್ ದಾಯಿ ಕೃಷ್ಣ ಅಂಚ ಮಲ್ತಂದ್ರ ಫಾರ್ ಹಿಸ್ ಪಾಸ್ಟ್ ಟೈಮ್ಸ್ ಲೀಲೆಗೋಸ್ಕರ ಅವೆನ್ ಕ್ರಿಯೇಟ್ ಮಲ್ತಂದುಲ್ಲೇರ್ ಗೋಲೋಕ ವೃಂದಾವನಡ್ಲ ಸೂರ್ಯ ಚಂದ್ರನ್ ಮತ್ತ ಆರೆ ಮಲ್ತೊಂದುಲ್ಲೇರ್ ಆರ್ನನೇ ಶಕ್ತಿ ಆರೆ ಅವು ದಾಯಿಗ್ ಮಲ್ತೊಂದುಲ್ಲೇರ್ ಆರ್ನ ಲೀಲೆಗೋಸ್ಕರ ಸೊ ಅಲ್ಪ ಆಯಾಸ ನಿದ್ರೆ ಬಡ ಪನ್ಪಿನ ದಾಲವೇ ಉಂದಿಜ್ಜಿ ಸೊ ಅಪಗಾಂಡ ಲಕ್ಷಾಂತರ ಸುರಭಿನಕುಲುಲ್ಲೇರ್ ಪೇರು ಕೊರೊಂದುಲ್ಲೇರ್ ಬೊಕ್ಕ ಕಲ್ಪವೃಕ್ಷ ಉಂಡು ಏನಕ್ಕೋಸ್ಕರ ಭಗವಂತನ ಸೇವೆಗೋಸ್ಕರ ಅಲ್ಪ ರಾಧಾರಾಣಿ ದಿನೋಲ ವೆರೈಟಿಡ್ ಅತ್ಯಂತ ಪಂಡ ಚಪ್ಪನ್ ಬೋಗೇನ ನುತ್ತ ಎಡ್ಮ ಬೋಗನ ದಿನೋಲ ಮಲ್ಪೇರ್ ಅಲ್ಪ ಅಕ್ಲೆಗ್ ಬಡ ಒಂದುಂಡು ಅಂದ್ ಅರ್ಥನ ನೋ ಇಟ್ಸ್ ಜಸ್ಟ್ ಫಾರ್ ಪ್ಲೆಷರ್ ಕೃಷ್ಣನ ಖುಷಿಗೋಸ್ಕರ ಆರ್ ಮಲ್ತೊಂದುಲ್ಲೇರ್ ಆರ್ನ ಖುಷಿಗೋಸ್ಕರ ಆರ್ ಮಲ್ತೊಂದುಲ್ಲೇರ್ ರಾಧಾರಾಣಿ ಕೃಷ್ಣಗ್ ಎಂಚ ಸೇವೆ ಮಲ್ಪೋಡು ಅಂದ್ ಪಂದ್ ಆರ್ ಮಲ್ತೊಂದುಲ್ಲೇರ್ ಸೊ ಅಲ್ಪ ಲಕ್ಷ್ಮಿ ಸಹಸ್ರ ಶತ ಎಂಚ ಸೇವೆ ಮಲ್ತೊಂದುಲ್ಲೇರ್ ಅಲ್ಪ ಲಕ್ಷ್ಮಿ ನಕಲ್ ಫುಲ್ ಸುಸ್ತಾದ ಓ ಇತ್ತ ಇನಿಲ ಪೋಡತ ಎಂಚ ಮಲ್ತೊಂದುಲ್ಲೇರ್ ಸೇವೆ ಸಂಭ್ರಮದ್ದು
ಸಂಭ್ರಮ ನಮ್ಮ ಮಲ್ಪ ಸೇವೆ ಮಲ್ಪ ಟೆಂಪಲ್ ಬರ್ಪ ಸೇವೆ ಮಲ್ಪ ಎಂಚ ಫೀಲಿಂಗ್ ಉಪ್ಪುಂಡು ಅಪ್ಪ ಯಾವ ಇನಿ ಮೇನ ಕಾರ್ ಬೇನ ಒಂದು ಅಯ್ಯೋ ಇನಿ ಏತ್ ಲೇಟ್ ಆಂಡ್ ಬೆಲೆ ಮಲ್ತದ ಎಲ್ಲ ಕೊಡೋರು ಮಂಗ್ಲಾಟಿಲ್ಲ ಕೊಡತಾ ನಮ್ಮ ಸಂಭ್ರಮ ಇಜ್ಜಿ ಮಲ್ಪ ದೈಗ್ ಬಿಕಾಸ್ ನಮಕ್ ರಿಯಲೈಸೇಷನ್ ನಮಕ್ ಸಾಕ್ಷಾತ್ಕಾರ ಬೈದ ಜೀವನ ಎಂದ ಆಯೇಗ ಭಗವಂತರ ಸೇವೆ ಮಲ್ಕೊಡು ಕೃಷ್ಣ ಬನ್ಪೇರು ಭಕ್ತಿ ಸೇವೆ ಮಲ್ತಡ ಸುಸುಖಂ ಕರ್ತುಂ ಅವ್ಯಯಂ ಸುಸುಖಂ ಬಟ್ ನಮ್ಮ ಭಕ್ತಿ ಸೇವೆ ಮಲ್ತದಲ್ಲ ಬಟ್ ಸುಸುಖಂ ತಿಕ್ಕೊಂದಿಜಿ ಬಿಕಾಸ್ ಅವ್ ಭಕ್ತಿ ಸೇವೆನೇ ಆತ್ ನಮ್ಮ ನಿಜವಾದ ಭಕ್ತಿ ಸೇವೆ ಮಲ್ತಂದ್ರೆ ನಮಗ್ ಸುಖ ತಿಕ್ಕೊಂಡು ಸುಖ ಪಂಡ ಇಂಚಿನ ಕೃಷ್ಣನ ಸುಖ ಕೃಷ್ಣನ ಖುಷಿ ತಿಕ್ಕೊಂಡು ನಮಗ್ ಬಟ್ ನಮ್ಮ ಕೃಷ್ಣ ಖುಷಿ ತಿಕ್ಕೊಂದಿಜಿ ಉಲ್ಟಾ ನಮ್ಮ ಆಯಾಸ ಆದಿಲ್ಲ ಬಿಕಾಸ್ ನಮ್ಮ ಭಕ್ತಿ ಸೇವೆನೇ ಮಲ್ತೊಂದಿಜ ಎರೇಗ ತೊಚ್ಪಾಯರಿಗೋಸ್ಕರ ನಮ್ಮ ಸೇವೆ ಮಲ್ತೊಂದಿಲ್ಲ ಎರೇಗ ಖುಷಿ ಮಲ್ಪರೆ ಬಟ್ ಇಟ್ಸ್ ನಾಟ್ ಫಾರ್ ಕೃಷ್ಣ ಕೃಷ್ಣ ಖುಷಿ ಮಲ್ಪರೆ ಅಂತ ಅದಕ್ಕೋಸ್ಕರ ಕೆಲವು ಸರ್ತಿ ನಮಗ ಹೆಂಗ್ ಬುಡ್ಚಿ ಒಂದು ಅಂತ ಫೀಲ್ ಹಾಕೊಂಡು ಬಿಕಾಸ್ ನಮ್ಮ ಕೃಷ್ಣಗೋಸ್ಕರ ಸೇವೆ ಮಲ್ಪುನ ಸೊ ಅಂಚಿನ ಒಂಜಿ ಸ್ಥಿತಿಗೆ ನಮ್ಮಲ್ಲ ಬಟ್ ಅಲ್ಪ ಗೋಲೋಕದ ಮಾಡಿ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವೆ ಸಂಭ್ರಮದ ಸೇವೆ ಮಲ್ತೊಂದಿಲ್ಲ ಕೃಷ್ಣನ ಸೊ ಮುಲ್ಪ ಪ್ರಭುಪಾದ ಒಂದು ಉದ್ದೇಶಕ್ಕೋಸ್ಕರ ಒಂದು ಸೇಮ್ ಉದ್ದೇಶಕ್ಕೋಸ್ಕರ ಶತ ಸಂಭ್ರಮ ಸೇವೆ ಮಾನಂ ಒಂದು ಉದ್ದೇಶಕ್ಕೋಸ್ಕರ ನಮಕ್ ಇಂದ್ರಿಯನ್ನು ಕೊಡ್ತೀನ ಅಂದರೆ ಭಗವಂತ ಅಥವಾ ಭಕ್ತನ ಮುಲ್ಪ ಬರ್ಬೇರೆ ಭಗವಂತನ ಅಥವಾ ಭಕ್ತನ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ತೊಡಗಿಸಲು ಇಂದ್ರಿಯಗಳನ್ನು ನೀಡಲಾಯಿತು ಭಗವಂತನ ಸೇವೆನ ಭಗವಂತನ ಭಕ್ತನ ಸೇವೆನ ಮಲ್ಪರ ನಮಕ್ ಇಂದ್ರಿಯನ್ನು ಕೊರಿಯರು ಇರು ಬ್ರಹ್ಮ ಬಟ್ ನಮ್ಮ ಏನ ಮಲ್ತೊಂದಿಲ್ಲ ಐಹಿಕ ಶಕ್ತಿಯ ಮಾಯೆಯಿಂದ ಆವೃತವಾಗಿ ಇಂದ್ರಿಯ ಭೋಗ ಕೊಳ್ಳಗಾದರು ಬಟ್ ಒಂದು ಸೇಮ್ ಇಂದ್ರಿಯ ಭಗವಂತನ ಸೇವೆಗೆ ಕೊಡು ಬಟ್ ನಮ್ಮ ಸೇವೆಗೋಸ್ಕರ ನಮ್ಮ ಮಲ್ತೊಂದಿಲ್ಲ ಅವೇನ್ ಐಕೋಸ್ಕರ ನಮ್ಮನ್ನ ದಾದಂದಲೆ ಪುನಃ ಬದ್ಧ ಆತ್ಮರು ಬದ್ಧ ಆತ್ಮರು ಪಂಡ ನಮ್ಮ ಸೇವೆ ನಮ್ಮ ಬದ್ಧ ಪಂಡ ಬಂಧ ನಡುಲ ಓವೆತ್ತ ಬಂಧ ನಡುಲ ನಮ್ಮ ಮಾಯದ ಜನ್ಮ ದಾದ ಬಲ್ ಓ ಬಲ್ ತ್ರಿಗುಣ ತ್ರಿಗುಣದ ನೆಟ್ಕುಲ್ಲ ಮೂಜಿ ಬಲ್ ಕರೆಕ್ಟ್ ತ್ರಿಗುಣ ಸತ್ವ ರಜಸ್ ತಮಸ್ ಬೊಕ್ಕ ರೆಡ್ ಹ್ಯಾಂಡ್ ಕಪ್ಸ್ ಉಂಡು ನಮಕ್ ನಮ್ಮ ಜೈಲಿಗೆ ಪಾಡಿ ಬೊಕ್ಕ ರೆಡ್ ಕೈಟ್ ಅವು ಏನ ಹ್ಯಾಂಡ್ ಕಪ್ಸ್ ಪಾಡುವರೆ ನಾವು ಬೇಡಿ ದಾದವ್ ಕೋಲ ದಾದನ್ ಜನ್ಮ ಬೊಕ್ಕ ಮೃತ್ಯು ನಮ್ಮ ಕೈಟ್ ಇಪ್ಪಲ್ಲ ಒಕ್ಕೊಂಡು ಬೊಕ್ಕ ಕಾರಡ್ ರೆಡ್ ಜರ ಬೊಕ್ಕ ವ್ಯಾಧಿ ಸೊ ನಮ್ಮ ತೂಪ ನಮ್ಮ ಇಂದ್ರಿಯನ್ನು ಕಂಟ್ರೋಲ್ ಮಾಡ್ಕೊಂಡೊಂದು ಸಿಚುವೇಶನ್ ಬಿಕಾಸ್ ನಮ್ಮ ಇಂದ್ರಿಯನ್ನು ಭಗವಂತನ ಸೇವೆಗೋಸ್ಕರ ಮಾಡ್ಕೊಂಡು ಬಟ್ ಭಗವಂತನ ಸೇವೆ ಆ ಒಂದಿಜ್ಜಿ ಬಟ್ ಇಂದ್ರಿಯ ಸುಖ ಮಲ್ಪರೆ ಟ್ರೈ ಮಾಡ್ತಾರೆ ಸೊ ಭಕ್ತಗ ಫಸ್ಟ್ ಥಿಂಗ್ ಇಂದ್ರಿಯ ಕಂಟ್ರೋಲ್ ಮಾಡ್ತಾರೆ ಬಟ್ ತುಲ ಮಾಯಾವಾದಿ ನಕ್ಕಲ್ಲ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪರೆ ಸೊ ದ ಮೇನ್ ಕಾಸ್ ಒಂದು ಭೌತಿಕ ಜಗತ್ತಲ್ಲಿ ನಮ್ಮ ಪುನಃ ಸೆನ್ಸ್ ಗ್ರಾಟಿಫಿಕೇಶನ್ ಇಂದ್ರಿಯ ಭೋಗ ನಮ್ಮ ಒಂದು ಭೌತಿಕ ಜಗತ್ತದ ಉಪ್ಪುನ ಕಾರಣನೇ ಇಂದ್ರಿಯ ಭೋಗ ಸೊ ಅದಕ್ಕೋಸ್ಕರ ಇವನ್ ಮಾಯಾವಾದಿ ಪಂಡ ನಿರಾಕಾರವಾದಿ ನಕ್ಕಲ್ಲ ಅವಡ ಅಕ್ಕಲ್ಲ ಇಂದ್ರಿಯ ಭೋಗನ ಮಲ್ಪರ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರ ಟ್ರೈ ಮಲ್ಪರ್ ಕರೆಕ್ಟ್ ಅಕ್ಕಲ್ಲ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪರ್ ಬಟ್ ಅಕ್ಕಲ್ಲ ಕಂಟ್ರೋಲಿಂಗ್ ಎಂಚ ಉಂಡು ಒಂಜಿ ಭಕ್ತ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪುನ ಬೊಕ್ಕ ಒಂಜಿ ಮಾಯಾವಾದಿ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪುನ ಡಿಫ್ರೆನ್ಸ್ ಏನೋ ಉಂಡು ನಮ್ಮ ಮಾಯಾವಾದಿ ನಕ್ಲೆ ಎಂತ ಮಾಯಾವಾದಿ ಸನ್ಯಾಸಿ ಅಕ್ಲೆ ಏರೆಲ್ಲ ತೂಪುಚೇರು ಹಿಮಾಲಯಡ್ ಪೋದು ಕುಲ್ವೇರು ಅಕ್ಕಲ್ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪರೇನೆ ಅವು ಮಲ್ಪುನ ಕರೆಕ್ಟ್ ಇದು ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪೊಡಿ ಸಿಟಿ ಇತ್ತಿನ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರ ಅಪ್ಪುಂಡ ಇಂಚಿ ಸೊ ಅಕ್ಕಲ್ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪುನ ಬೊಕ್ಕ ಒಂಜಿ ಭಕ್ತ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪುನ ಡಿಫ್ರೆನ್ಸ್ ಏನೋ ಉಂಟು ಬಿಟ್ಟು ಭಕ್ತ ಮಿಥ್ಯಾಚಾರಿನ ಲೆಕ್ಕ ಮಾಡ್ತೀರಿ ಭಕ್ತರು ಭಕ್ತಿ ಸೇವೆಯಲ್ಲಿ ಭಕ್ತರು
ತಪಸ್ಸೆವನ್ನ ಭಕ್ತಿ ಸೇವೆಯಲ್ಲಿ ಯೂಸ್ ಮಾಡ್ತಾರೆ. ಬೇರೆಯವರು ತಪಸ್ಯವನ್ನ ಇದು ಡಾಮಿನೇಟ್ ಮಾಡ್ಲಿಕ್ಕೆ ಯೂಸ್ ಮಾಡ್ತಾರೆ. ಎಸ್, ವೆರಿ ಗುಡ್. ಎಸ್, ಪಂಡ ಫೋರ್ಸ್ ಮಲ್ತ್ ಇಂದ್ರಿಯನ್ನು ಕಂಟ್ರೋಲ್ ಮಾಡ್ತಾರ. ಓಕೆ, ಒಂಜಿ ಮೂಮೆಂಟ್ ಫೈನ್, ಫೋರ್ಸ್ ಮಲ್ತ್ ಡಾಮಿನೇಟ್ ಮಲ್ತ್ ಇಂದ್ರಿಯನ್ನು ಕಂಟ್ರೋಲ್ ಮಾಡ್ತಾರೆ. ಬಟ್ ಇಸ್ ಇಟ್ ಅ ಪರ್ಮನೆಂಟ್ ಸೊಲ್ಯೂಷನ್? ಎಂಚ ಪಂಡ ಇತ್ತೆ ಇರು ಇತ್ತ ಒಂಜಿ ಜನ ಪನ್ಪುಂಡು ಅನ್ ಗಂಗಾಸರ ಪರೊಂದಿತ್ತೆ ಅನ್ ಕಂಪ್ಲೀಟ್ಲಿ ಅನ್ಬಿಟ್ಟು ಅವ್ರ ಸ್ಮೋಕಿಂಗ್ ಮಲ್ತೊಂದಿತ್ತೆ ಫೋರ್ಸ್ ಮಲ್ತ್ ರಿಹ್ಯಾಬಿಲಿಟೇಷನ್ ಸೆಂಟರ್ ಪೋಪೇರು ಅಲ್ಪ ಫೋರ್ಸ್ ಮಲ್ತ ಈಗ ಸ್ಮೋಕಿಂಗ್ ಉಂತಾವೇರ್. ಓಕೆ, ಆನ್ ರಿಹ್ಯಾಬಿಲಿಟೇಷನ್ ಸೆಂಟರ್ಡ್ ಸ್ಮೋಕಿಂಗ್ ಉಂತಾಯಿ ಇಮ್ಮಿಡಿಯೇಟ್ಲಿ ಸಿಟ್ಟಿಡ್ ವಾಪಸ್ ಬತ್ತೆ ಸಮಾಜ ಬತ್ತೆ ಅಲ್ಪ ಒಂಜಿ ಮಲ್ಲ ಆಡ್ತತೆ ನ್ಯೂ ಕಂಪನಿ ಸ್ಮೋಕಿಂಗ್ ದ ಹೊಸ ಕಂಪನಿ ಓಪನ್ ಆಗ್ತಂಡು. ನೆಕ್ಸ್ಟ್ ಅಲ್ಪ ಲೈನ್ ಹಿಡ್ಕೋದು ಉಂತದೆ ದಾಯಿಗ್ ಹಿಂಚಾಪುಂಡು ಇಂದ್ರಿಯ ನಿಯಂತ್ರಣ ಏನಪ್ಪಂಡ ಆರ್ಟಿಫಿಷಿಯಲ್ ಆಗಿ ಮಾಡ್ಕೊಳ ತುಲೆ ಇಂದ್ರಿಯಾಗ ಏನಾಂಡಲ ಬೋರ್ಡೆ ಹಾಕೊಂಡು ನಮ್ಮ ಇಂಚ ಮಂಗ ಮನಸ್ಸು ಇಂದ್ರಿಯಲ್ಲ ಅಂಚನ ಮಂಗನ ಲೆಕ್ಕ ಏನಾಂಡಲ ಒಂಜಿ ಆಕ್ಟಿವಿಟಿ ಬೋರ್ಡೆ ಆಯ್ಕೆ ಇಂದ್ರಿಯ ವಸ್ತುಡ್ದು ದೂರ ಉಪ್ಪೆರೆ ಸಾಧ್ಯನೇ ಇಚ್ಚಿ ಯಾನಿತ್ತ ಕಣ್ಣು ಗಲಿಸು ಕಣ್ಣು ಇಡೀ ಜೀವನ ಮುಚ್ಚೋದು ಕೊಲ್ಲೋಣ ಪ್ರಭುಪಾದಜಿ ಬಂತೇರು ಈರ್ ಪಿದೈ ಪಂಡ ಇರ್ನ ಇಲ್ಲದ ಪಿದೈ ಮಸ್ತ್ ನಾಯಿ ಬೊಗಳುಂಡು ಮಸ್ತ್ ನಾಯಿ ಬಾರ್ಕಿಂಗ್ ಮಾಡ್ತಂದು ಈರ್ ಅವು ರೋಡ್ ಪೋಪುನನೆ ಬಿಡ್ಪಾರ ಇರ್ ಪೋಪುನ ಬೋರ್ಡ್. ಬಟ್ ಯು ಶುಡ್ ಫೈಂಡ್ ಅ ಸೊಲ್ಯೂಷನ್ ಕಿ ಅವ್ ನಾಯಿ ನೆಕ್ಸ್ಟ್ ಟೈಮ್ ಇರೇನ್ ತೂದು ಬೊಗಳಿಂದ ಲೆಕ್ಕ ಏನಾಡಲ್ಲ ಮಾಡ್ಕೊಡ್. ಯು ಶುಡ್ ಫೈಂಡ್ ಅ ಸೊಲ್ಯೂಷನ್. ಅವು ಬಿಡ್ದು ಯಾನ್ ಅವ್ ರೋಡ್ ಪೋಪುಜಿ ಯಾನ್ ಇಲ್ಲದ ಪಿದಾಯೇ ಪೋಪುಜಿ ಅನ್ಕೊಂಡ್ರೆ ಆಪುಜಿ ಆರ್ಟಿಫಿಷಿಯಲ್ ಅದು ಯು ಕಾಂಟ್ ಡೂ. ಸೊ ಇನಿ ಯಾನ್ ಇಂದ್ರಿಯ ಕಂಟ್ರೋಲ್ ಮಲ್ಪೆ ನಿಯಂತ್ರಣ ಮಲ್ಪೆ ಹಿಮಾಲಯ ಇಡ್ಬೋದು ಯೋಗ ಮಲ್ಪೆ ಯಜ್ಞ ಮಲ್ಪೆ ಏನ ಬೋಡಂಡ ಎಲ್ಲೆ ಕುಡವರ ಸಮಾಜಕ್ಕೆ ಬಂದಾಗ ಕುಡವರ ಇಂದ್ರಿಯ ವಸ್ತು ಎಂಕ್ ತಿಕ್ಕೊಂಡು ಯಾನ್ ಕುಡವರ ಆಯ್ಕೆ ಅಟ್ರಾಕ್ಟ್ ಆಪೆ ಮಾಯವಾದಿನಕು ಅವು ಒಂಜಿ ರಾಂಗ್. ಐಕೋಸ್ಕರ ದೇ ಆರ್ ಥಿಂಕಿಂಗ್ ದಟ್ ಯಾನ್ ಇಂದ್ರಿಯ ಕಂಟ್ರೋಲ್ ಮಲ್ಪೆ ಐಕೋಸ್ಕರ ನಮ್ಮ ತೂಪ ಕೆಲವು ಮತ್ತ ಮಾಯವಾದಿ ಸನ್ಯಾಸಿ ಕುಂಭಮೇಳ ಮತ್ತೆ ಬನ್ನ ವೆರಿ ಸ್ಟ್ರಿಕ್ಟ್ ವೆರಿ ಒಂದು ಬಟ್ ಆಲ್ ಆರ್ ಆರ್ಟಿಫಿಷಿಯಲ್. ಪ್ರಭುಪಾದ್ ಪಂಪೇರ್ ಒಂಜಿ ವ್ಯಕ್ತಿಗ್ ಒಂಜಿ ತುಲ ಐಕೋಸ್ಕರ ಭಕ್ತಿ ಸೇವೆ ಏತ್ ಗ್ರೇಟ್ ಅಂದ್ ಪ್ರಭುಪಾದ ತೋಚ್ಪಾತ್ ಕೊತ್ತೆ ಹಿ ಮೇಡ್ ಹಿಪೀಸ್ ಇಂಟು ಹ್ಯಾಪೀಸ್. ಕರೆಕ್ಟ್? ಹಿಪ್ಪಿ ಬನೆ ಆಲ್ಮೋಸ್ಟ್ ಆನಿಮಲ್ ಲೈಕ್ ಬಟ್ he made them human, best of the best humans, devotees ante Prabhupada. He made everybody a devotees. So artificial adu nama ipala malpa sathe ichi Krishna conscious is natural. Artificial at it's not artificial sentiment at Krishna conscious au natural ಒಂಜಿ ಜೀವತ್ತ ನಿಜವಾದಿನ ಸ್ವಭಾವ ಕೃಷ್ಣನ ಸೇವೆ ಮಲ್ಪುನ ಸೇವಕ. ಐಕೋಸ್ಕರ ನಮ್ಮ ಸೇವಕ ಬಟ್ ನಮ್ಮ ಕೃಷ್ಣನ ಮದತ್ ಪೋತ ಐಕೋಸ್ಕರ ನಮ್ಮ ಇಂದ್ರಿಯದ ಸೇವೆಯನ್ನು ಮಲ್ತೊಂದುಲ್ಲ ಏಪ ನಮ್ಮ ಕೃಷ್ಣನ ಸೇವೆನ್ ಮಲ್ಪ ತನ್ನತ್ತಿಗೆ ನಮ್ಮ ಇಂದ್ರಿಯ ತೃಪ್ತಿ ಆಪುಂಡು. ಕರೆಕ್ಟ್? ನಮ್ಮ ಇಂದ್ರಿಯ ತನ್ನತ್ತಿಗೆ ತೃಪ್ತಿ ಆಪುಂಡು ಬಿಕಾಸ್ ಋಷಿಕೇಶ ಇಂದ್ರಿಯದ ಒಡೆಯ ಕೃಷ್ಣ. ಒರಿಜಿನಲಿ ನಮ್ಮ ಮಾತೇನ ಇಂದ್ರಿಯದ ಒಡೆಯ ಕೃಷ್ಣ. ಸೊ ನಮ್ಮ ಇತ ಬೆಸ್ಟ್ ಎಕ್ಸಾಂಪಲ್ ನಮ್ಮ ಏಪಲ್ಲ ಕೊರಂದಪ್ಪ ಮರತ್ತ ಬುಡ ಬೊಕ್ಕ ಮರತ್ತ ಇರೇ ಬ್ರಾಂಚಸ್ ನಮ್ಮ ಬರತ್ತ ಮುಡಕ್ ನೀರ್ ಪಾಡಂಡ ತನ್ನಾತಿಗೆ ಪೋಷಣೆ ಬರ್ಕೊಂಡು ಅವ್ರ ನಿಕಲ ತುಲೆ ಕಣ್ಣು ಹೊರದಾದ ಎಸ್ ಒಂದು ಸ್ಟೋರಿ ಆರ್ ಎಕ್ಸಾಂಪಲ್ ಅನಾಲಜಿ ಪ್ರಭುಪಾದ್ ಕೊರ್ಪರ್ ಒಂಜಿ ಲೆಕ್ಚರ್ಡ್ ಆ ಪನ್ಪೇರ್ ಅದನ್ ಸ್ಟೋರಿ ಪನ್ಪೇರ್ ಒನ್ಸ್ ಹೊರದಾದ ಅಂಡ್ ನಮ್ಮ ಇಂದ್ರಿಯ ಕೈ ಕಾರ್ ಬಾಯಿ ಕಣ್ಣು ಮೂಕು ಅವ್ ಮಾತ ಒಂಜಿ ಡಿಸ್ಕಷನ್ ಬರ್ತಂದ ಐಟ್ ಬಂಜಿ ಬೈದಿತ್ತಿಜಿ ಬಂಜಿ ಅವ್ ಡಿಸ್ಕಷನ್ ಒಂಜಿ ಜನರಲ್ ಬಾಡಿ ಮೀಟಿಂಗ್ ಅವನಿತ್ತಂಡು
ಅಲ್ಪ ಬಂಜಿ ಸ್ಟಮಕ್ ಬುಡ್ದು ಮಾತೆರ್ಲ ಮಾತ ಇಂದ್ರಿಯ ಒಂಜಿ ಮೀಟಿಂಗ್ ಇಡುವೈದಿತ್ತರ ಏನ ಮೀಟಿಂಗ್ ನಮ್ಮ ದಾಯಿಗ್ ಬಂಜಿಗ್ ಫೆಸಿಲಿಟಿ ಕೊರೋಡು ತುಲೆ ಕಣ್ಣು ಪನ್ಪುಂಡು ಯಾನ್ ಎಡ್ಡೆ ಇತ್ತಿನ ಫುಡ್ ಐಟಮ್ಸ್ ಯಾನ್ ಏಪಲ ನಾಡೋ ಒಂದು ಕೊಡು ಮುಂಕು ಪನ್ಪುಂಡು ಈ ನಾಡೊಂದುಪ್ಪ ಅವು ಬಾಯಿದ ಕೈತಲ್ ಬನ್ನಾಗ ಯಾನ್ ಅವೆನ್ ಸ್ಮೆಲ್ ಮಲ್ತು ತೂವಡು ಸಮ ಉಂಡ ಇಜ್ಜಂದ್ ಐತ ಬೊಕ್ಕ ನಾಲಿಗೆ ಪನ್ಪುಂಡು ನಿಖಲ್ ಮಾತ ಆತೇತ ಯಾನ್ ಅವೆನ್ ಟೇಸ್ಟ್ ಮಲ್ತು ತೂವಡು ಬೊಕ್ಕ ಒಂದು ಕೂಲಿ ಮಾತ ಪನ್ಪುಂಡು ಅವು ಮಾತ್ರ ಟೇಸ್ಟ್ ಎಡ್ಡೆ ಇಜ್ಜಿಂಡಲ ನಾನ್ ತಿನ್ನೋಡು ಕೆಲವು ಸರ್ತಿ ಐತ ಬೊಕ್ಕ ಕೈ ಕಾರ್ ಪನ್ಪುಂಡು ಇಕ್ಕಲ ಆತೇತ ಯಾನ್ ಇಡೀ ದಿನ ಅಂಚಿಂಚಿ ಪೋಂಡು ಎಡ್ಡೆ ವಸ್ತು ಒಲ್ಪ ಉಂಡು ಅಂದ್ ಬೊಕ್ಕ ಮಾತ ಇಂದ್ರಿಯ ನಕಲ್ ಒಟ್ಟು ಮಲ್ಪಂತೆ ನಮ್ಮ ಈತ ಭಂಗ ಬತ್ ಏರಿಗೋಸ್ಕರ ಭಂಗ ಬರಂದಿಲ್ಲ ಅವು ಬಂಜಿಗೋಸ್ಕರ ಬಂಜಿ ಅವನ್ ಉಲೈ ಪಾಡುಂಡು ನಮ ಈತ್ ಬೇಲೆ ಮಲ್ಪೊಡು ತೂವೋಡು ಸ್ಮೆಲ್ ಮಲ್ಪೊಡು ಎಡ್ಡೆ ಇತ್ತಿನ ಟೇಸ್ಟ್ ಗೆತ್ತ ನೋಡು ಒಂದು ಮಾತ ಮಲ್ತ ಇಬೊಕ್ಕ ಫುಡ್ ಐಟಮ್ ಅಲ್ಪ ಪೋಪುಂಡು ಬಂಜಿಗ್ ಒಂಜಿ ಕೆಲಸಲ ಮಲ್ಪುಜಿ ಅವು ಬಂಜಿ ಅಂದ್ ಪಂದ್ ಅಕಲ್ ಡಿಸಿಷನ್ ಗೆತ್ತಂದರ್ ನಮ ಎಲ್ಲೆಡ್ದು ಬೊಕ್ಕ ದಾಲ ಪಾಡುಜ ಬಂಜಿದವ್ಲೆ ವಿ ಆರ್ ಆನ್ ಸ್ಟ್ರೈಕ್ ಸೆನ್ಸಸ್ ಆನ್ ಸ್ಟ್ರೈಕ್ ಎಡ್ಡೆ ಲೆಕ್ಚರ್ ಪ್ರಭುಪಾದ್ ಮುಂದ್ ಕೊರ್ಪೆ ಸೆನ್ಸಸ್ ಆನ್ ಸ್ಟ್ರೈಕ್ ನಮ್ಮ ಮಾತ ಇಂದ್ರಿಯ ಸ್ಟ್ರೈಕ್ ಇಡುಪ್ಪ ಎನ್ನ ಸ್ಟ್ರೈಕ್ ನಮ್ಮ ಬೇಲೆ ಮಲ್ಪುಜ ಕಣ್ಣು ತೂಪುಜಿ ಬಾಯಿ ಓಪನ್ ಆಪುಜಿ ಮೂಂಕು ಸ್ಮೆಲ್ ಗೆ ತನುಜಿ ಕೈ ಕಾರು ನಡೆಪುಜಿ ವಿ ಆರ್ ಆನ್ ಸ್ಟ್ರೈಕ್ ಪಂಡ ಫುಡ್ ಐಟಮ್ ಉಲ್ಲೈ ಬತ್ಪುಜಿ ಇತ್ತೆ ನಿಖಲ್ ಪಂಡ್ಲೆ ದಾದ ರಿಸಲ್ಟ್ ಆಪುಂಡು ವಾಟ್ ವಿಲ್ ಬಿ ದ ರಿಸಲ್ಟ್ ಇಂದ್ರಿಯ ಕೆಲಸ ಮಾಡ್ತಾರೆ ಫುಡ್ ಅಕ್ಲೆಗ್ ಮಂದ ಬುದ್ಧಿ ಏನ ಪಂಡ ಅಕ್ಲೆಗ್ ಗೊತ್ತು ಜಿಕ್ಕಿ ಬಂಜಿ ನಮ್ಮ ಫುಡ್ ಐಟಮ್ ಬಂಜಿ ಪಾಡ್ದಿವಕ್ಕ ಬಂಜಿ ನಮಕ್ಕೆ ಎನರ್ಜಿ ಕೊರ್ಪುಂಡು ಗೊತ್ತು ಶ್ರೀ ಸೊ ದಾದ ಅಂಡ್ ಫಸ್ಟ್ ಡೇ ಎಂಚಾಂಡಲ ಸರ್ವೈ ಮಲ್ತಂಡು ಬಂಜಿ ಇತ್ತಿನ ಎನರ್ಜಿನ್ ಕೊರುಂಡು ಒಂಜಿ ವೀಕ್ ಅವೇ ಮಲ್ತೊಂದಿತ್ತಂಡು ಬಂಜಿ ಇನ್ನೊಂದುಂಡು ಎಂಕ್ ದಾಲ ಬರೊಂದಿಜ್ಜಿ ಬಟ್ ಇಟ್ಸ್ ಓಕೆ ಯಾನ್ ಎನ್ನ ಒರಿದಿನ ಶಕ್ತಿ ಉಂಡು ತುಲೆ ಅವೆನ್ ಮಾತ ಗ್ಲೂಕೋಸ್ ಕೊರ್ಪೆ ಇಂದ್ರಿಯ ಕೊರುಂಡು ಇಂದ್ರಿಯ ಮಸ್ತ್ ಅಹಂಕಾರ ಹಿಡಿತಂದು ತುಲ ಎಂಕ್ ದಾಲ ಇಜ್ಜಿಂಡಲ ನಮಕ್ ಶಕ್ತಿ ಬರೊಂದುಂಡಿತ್ತ ಬೊಕ್ಕ ರೆಡ್ ವಾರ ಆಯರ ಬತ್ತಂಡು ಇಂದ್ರಿಯ ವೀಕ್ ಆಯರ ಬತ್ತಂಡು ನಡೆಯರ ಒಂದಿಜ್ಜಿ ಕೈಕಾರ ಅಂಚಿಂಚಿ ಪೋಂದಿಜ್ಜಿ ವೆರಿ ವೀಕ್ ಅಂಡ್ ಇಂದ್ರಿಯ ನಕಲ್ ಕುಡವರ ಬತ್ತರ್ ಬೋರ್ಡ್ ಮೀಟಿಂಗ್ ದಾದ ಒಂದುಂಡು ನಮ್ಮ ವೀಕ್ ದಾಯಿಗ ಒಂದುಂಡ ಅಂಡ್ ಕ್ವೆಶನ್ ಬರ್ತದೆ ಅಪ್ಪಾಗ ಮಿದುಳ್ ಬರ್ತಂಡ್ ಆಕ್ಚುಲಿ ನಿಖಲ್ ಮಲ್ತಿನ ತಪ್ಪು ನಿಖಲ್ ಈತ ಮತ್ತ ಫೈಂಡ್ ಔಟ್ ಮಲ್ತು ಫುಡ್ ಬಂಜಿದ ಒಳ್ಳೆ ಪಾಡುವ ಬಟ್ ಅವ್ ಸೇಮ್ ಬಂಜಿ ನಿಕ್ಲೆಗ್ ಅಶಕ್ತಿನ್ ಕೊರೊಂದುಂಡು ಸೊ ಅಲ್ಪ ಪ್ರಭುಪಾದ್ ಬಂತ ಸಿಮಿಲರ್ಲಿ ನಮ್ಮ ಮಾತ ಕೃಷ್ಣಗೋಸ್ಕರ ಬೇಲೆ ಮಲ್ಪೊಡು ಬಟ್ ವಿ ಥಿಂಕ್ ಯಾನ್ ದಾಯಿ ಕೃಷ್ಣಗೋಸ್ಕರ ಬೇಲೆ ಮಲ್ಪೊಡು ಕೃಷ್ಣ ಏನ ಮಲ್ತಾರೆ ಎಂಕೋಸ್ಕರ ದಾದ ಕೊರ್ತೇರೆ ಎಂಕ್ ಕೃಷ್ಣ ತನ್ನತಿಗೆ ಫುಡ್ ಐಟಮ್ ಬರೊಂದುಂಡು ತನ್ನತಿಗೆ ಯಾನ್ ತೂವೊಂದುಲ್ಲೆ ತನ್ನತಿಗೆ ಯಾನ್ ಜೀವಡುಲ್ಲೆ ತನ್ನತಿಗೆ ಯಾನ್ ಗಾಳಿ ನಂಚಿಂಚ್ ಮಲ್ತೊಂಡ್ರೆ ಆಕ್ಸಿಜನ್ ಗೆ ತೊಂದುಲ್ಲೆ ಕಾರ್ಬನ್ ಡೈಆಕ್ಸೈಡ್ ಪಿದೆ ಮಲ್ತೊಂದುಲ್ಲೆ ತನ್ನತಿಗೆ ಮಾತ ಒಂದುಂಡು ಕೃಷ್ಣ ದಾದ ಮಲ್ತೇರ್ ಯಾನ್ ಕೃಷ್ಣಗ್ ಸೇವೆ ಮಲ್ಪುಜಿ ನಿನ್ನ ಕೃಷ್ಣ ಎಂಕ್ ದಾದ ಕೊರ್ತೇರು ದಟ್ಸ್ ದ ಮೇನ್ ಕ್ವೆಶನ್ ಕರೆ ಮಸ್ತ್ ಜನ ಕೇರ್ ನಿನ್ನ ಕೃಷ್ಣ ಎಂಕ್ ದಾದ ಕೊರ್ತೇರು ಕೃಷ್ಣ ದಾದ ಕೊರ್ತಿಜಿ ಯಾನ್ ಸ್ವಯಂ ಇವನ್ ಈ ಬ್ರಹ್ಮ ಸ್ವಯಂಭೂ ಬ್ರಹ್ಮ ಇತ್ತೆ ಪನೊಂದುಲ್ಲೆರಿ ಎನ್ನ ಸೇವೆನ್ ಕೃಷ್ಣ ಗೆತ ನೋಡಂದು ಬಟ್ ನಮ್ಮ ಬ್ರಹ್ಮಡ್ದಲ್ಲ ಮಿತ್ ನಮಕೇನೊಂದುಲ್ಲ ಕೃಷ್ಣ ಎಂಕ್ ದಾದ ಕೊರ್ತೇರು ನಮ್ಮ ಕೃಷ್ಣಗೋಸ್ಕರ ಸೇವೆ ಮಲ್ಕೊಂಡು ಅಂಡ್ ಹೂ ಇಸ್ ದ ಲೂಸರ್ ನಮನೆ ನಾಟ್ ಕೃಷ್ಣ ಕೃಷ್ಣ ಆತ್ಮರಾಮ ಸುಖಟ್ಟುಲ್ಲೆರ್ ಅರೆಗೇನ ಬೊಡ್ಚಿರ್ನ ಸೇವೆ ಮತ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವೆ ಏತೋ ಒಂಜಿ ಗೋಪಿನಕಲ್ ಕೃಷ್ಣನ ಸೇವೆ ಮಲ್ಕೊಂಡು ಅವು ಗೋಪಿನಕಲ್ ಇಜ್ಜಿಂಡಲ ಕೃಷ್ಣ ಆರಾಮುಡುಲ್ಲೆ he doesn't have any requirements namak ippun requirements are for us not for krishna is happy so mulpa nama toli nama indriyannu krishnagoskara seve maltijinda then what will happen we are the losers namak tikkuch krishnana mas krishna ge na he is not in guilt or he is not sad ఒక ఈ సేವೆ ಮಲ್ತಾರಂದ್ರೆ ಕೃಷ್ಣ ಜಂಪ್ ಹಾಕುಜಾರ ಕೃಷ್ಣ ಈತ ಎಡ್ಡೆ ಸೇವೆ ಮಲ್ತು ನೋ ಕೃಷ್ಣ ಇಸ್ ಹ್ಯಾಪಿ ಬೈ ಹಿಮ್ಸೆಲ್ಫ್ ಅಡ್ವಾಂಟೇಜ್ ನಮಕ್ ಯಾನ್ ಕೃಷ್ಣನ ಸೇವೆ ಮಲ್ತಾಡ ಎಂಕ್ ಅಡ್ವಾಂಟೇಜ್ ಯಾನ್ ಕೃಷ್ಣ ಸೇವೆ ಮಲ್ತ ಎಂಕ್ ಲೂಸ್ ಐ ಆಮ್ ದ ಲೂಸರ್ ಸೊ
ಅಂಚ ಆರ್ಟಿಫಿಷಿಯಲ್ ಆದ್ ನೋಬಡಿ ಕ್ಯಾನ್ ಕಂಟ್ರೋಲ್ ಸೆನ್ಸ್. ಆರ್ಟಿಫಿಷಿಯಲ್ ಆದ್ ನಮ್ಮ ಸೆನ್ಸ್ ಕಂಟ್ರೋಲ್ ಮಲ್ಪರೆ ಸಾಧ್ಯ ಇಚ್ಚಿ. ಇಟ್ ಶುಡ್ ಕಮ್ ಫ್ರಮ್ ಕೃಷ್ಣ ಕಾನ್ಶಿಯಸ್ನೆಸ್. ಅವು ಕೃಷ್ಣ ಪ್ರಜ್ಞೆಡೆ ಒಪ್ಪೊಡು. ಏಪ ನಮ್ಮ ಸೆನ್ಸಸ್ ಏಪ ನಮ್ಮ ಇಂದ್ರಿಯ ಕೃಷ್ಣ ಪ್ರಜ್ಞೆಡು ಒಪ್ಪುಂಡು. ಐಕೋಸ್ಕರ ನಮ್ಮ ತೋಲಿ ನಿರಾಕಾರವಾದಿ ನಕಲ್ ಅಕಲ್ ಪನ್ಪೇರು ಯಾನ್ ನಮ್ಮ ಇಂಟೆನ್ಷನ್ ಏನ ಯಾನ್ ಕೃಷ್ಣನ ಇಂದ್ರಿಯ ತೃಪ್ತಿ ಮಾಡ್ಕೊಂಡು ಭಕ್ತನ ಮೇನ್ ಇಂಟೆನ್ಷನ್ ಕೃಷ್ಣನ ಇಂದ್ರಿಯ ತೃಪ್ತಿ ಮಾಡ್ಕೊಂಡು. ಬಟ್ ನಿರಾಕಾರವಾದಿ ನಕಲ್ ದಾದ ಮಲ್ಪೇರು ಕೃಷ್ಣಗೆ ಇಂದ್ರಿಯನೇ ಇಜ್ಜಿ ಅಂತ ಬಂದು ಬಿಡ್ಪೇರು. ಸೇವೆ ಒಲ್ತದ್ದು. ಸೊ ಅವು ಮಸ್ತ್ ಅಪರಾಧ. ಕೃಷ್ಣ ಅಪರಾಧಿ, ಮಾಯಾವಾದಿ ಕೃಷ್ಣ ಅಪರಾಧಿ. ಬಿಕಾಸ್ ಅಕಲ್ ಪನ್ಪೇರು ಕೃಷ್ಣಗೆ ಇಂದ್ರಿಯ ಇಜ್ಜಿ ಅಂತ ಕೃಷ್ಣಗೆ ಏನಕ್ಕೆ ಸೇವೆ ಮಾಡ್ಕೊಡು. ಅವಳ ಸೆಲ್ಸ್ ಗ್ರಾಟಿಫಿಕೇಶನ್ ಕೆಲವೊಮ್ಮೆ ಬ್ರಹ್ಮ ಜ್ಯೋತಿಗೆ ಲೀನ ಆಪುನ ಅಷ್ಟಾಂಗ ಯೋಗ ಮಲ್ತ ಅವಳ ಒಂಜಿ ಯೋಗ ಅಂದ್. ಬಟ್ ಇಟ್ಸ್ ಆಕ್ಚುಲಿ ದುಂಬು ಅಷ್ಟಾಂಗ ಯೋಗ ಬೇತೆ ಟೈಪ್ ಇಡುತ್ತೆ. ಧ್ರುವ ಮಹಾರಾಜ್ ಅಕಲ್ ಮಾತ ಮಲ್ಪನ ಅಷ್ಟಾಂಗ ಯೋಗ ಕರ್ದ ಮುನಿ ಇದೆಲ್ಲ ಡಿಫ್ರೆಂಟ್. ಅಕಲ್ ಪರಮಾತ್ಮ ಅಂತ ಒಂದಿತ್ತಾರೆ. ಇತ್ತೆದ ಯೋಗ ಹಿಮಾಲಯಕ್ಕೆ ಹೋದ್ ಮಲ್ಪೇರ್ ಅಕಲ್ ಪರಮಾತ್ಮ ಬುಡ್ಲೆ ಅಕಲ್ ಏರಂದ ಅಕ್ಲೆಗೆ ಗೊತ್ತು ಏನ ಯೋಗನ್ನು ಮಲ್ಪೇರ್. ಕರೆಕ್ಟ್. ಸೊ ಮುಲ್ಪ ನಮ್ಮತ್ತು ಅಲ್ಲಿ ಒಕ್ಕ ನಮಕ್ ಸೆನ್ಸ್ ಕಂಟ್ರೋಲ್ ಮಲ್ಪರ ಹಾಕೊಂಡ ಬೈ ಮೈ ಇಂಡಿವಿಜುವಲ್ ಕೆಪಾಸಿಟಿ ಈಗ ಸೆನ್ಸ್ ಕಂಟ್ರೋಲ್ ಮಲ್ಪರ ಹಾಕೊಂಡ ಏತು ಜನ ಪನ್ಪರ್ ಯಾನ್ ಸೆನ್ಸ್ ಕಂಟ್ರೋಲ್ ಮಲ್ಪರ ಸಾಧ್ಯ ಉಂಡು ಅಂದ್ ಬೈ ಮೈ ಓನ್ ಎಫರ್ಟ್ ಹಾಕೊಂಡ. ಎಸ್ ಆರ್ ನೋ? ಇತ ಎಸ್ ಅಂದ್ ಪಂಡ ಅವು ಎಗೇನ್ ಈಗೋ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರ ಹಾಕೊಂಡು ಪಂಡ ದಟ್ಸ್ ಅನ್ ಈಗೋ. ಬಿಕಾಸ್ ನಾರ್ಮಲಿ ಅದ್ ಏರಿಗ್ಲ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರ ಹಾಕೋಚ್. ಬಿಕಾಸ್ ಇಂದ್ರಿಯ ಭಗವಂತಕ್ ಸೇರಿದಿಲ್ಲ. ಈ ಶುಡ್ ಒಕ್ಕ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರ ಆಪುಜಿ ಪನ್ಪುನಲ ದಟ್ಸ್ ನಾಟ್ ಗುಡ್. ಬಿಕಾಸ್ ಇಂದ್ರಿಯನ್ ಭಗವಂತನ ಸೇವೆ ಮಲ್ತ ತನ್ನತಿಗೆ ಕಂಟ್ರೋಲ್ ಆಪುಂಡು. ಸೊ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪಡ ಫಸ್ಟ್ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪಡ ಫಸ್ಟ್ ಬುದ್ಧಿ ಸಮ ಒಪ್ಪೋಡು. ಬುದ್ಧಿ ಸಮ ಒಪ್ಪೋಡ ನಮ್ಮ ಕೃಷ್ಣ ಪ್ರಜ್ಞೆಡು ಬರೋಡು. ವಿ ಶುಡ್ ಪ್ರಾಕ್ಟಿಸ್ ಕೃಷ್ಣ ಕಾನ್ಶಿಯಸ್ನೆಸ್. ಯಾನ್ ಈತ ಥಿಯರಿ ಪಂಡ ಬಟ್ ಪ್ರಾಕ್ಟಿಕಲ್ ಒಂದು ಬಂದಾಗ ಝೀರೋ. ಸೊ ದೆನ್ ವಿ ಶುಡ್ ನೀಡ್ ಪ್ರಾಕ್ಟಿಕಲ್ ಸೊಲ್ಯೂಷನ್ಸ್. ಅಂಡ್ ಏನ ಮಲ್ಪೋಡು ಫಸ್ಟ್ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪೋಡ ಅಂಡ್ ಏರೇನ್ ಕಂಟ್ರೋಲ್ ಮಲ್ಪೋಡು ಮನಸ್ಸು. ಸೊ ಸೊಲ್ಯೂಷನ್ ಅಂಬರೀಷ್ ಮಹಾರಾಜ್ನ ನೆಟ್ ಉಂಡು. ಅಂಬರೀಷ್ ಮಹಾರಾಜ್ ನಮಗ್ ಫುಲ್ ಸೊಲ್ಯೂಷನ್ ಕೊಡ್ತಾರೆ. ಇಂಚ ನಮ್ಮ ಇಂದ್ರಿಯನ್ ಕಂಟ್ರೋಲ್ ಮಾಡ್ಕೊಂಡು ಎಂಚ ನಮ್ಮ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ಬೋದು. ಬಟ್ ದಟ್ ಶುಡ್ ಬಿ ಪ್ರಾಕ್ಟಿಕಲ್ ಪ್ರಾಕ್ಟಿಸ್ಡ್ ಆವಡು. ಅವು ಪ್ರಭುಪಾದ್ ನಮಕ್ ಸಾಧನಾ ಪ್ರಾಸೆಸ್ ಕೊಡ್ತಾರೆ. ಮಾರ್ನಿಂಗ್ ಪ್ರೋಗ್ರಾಮ್ಸ್, ಭಾಗವತಂ ಕ್ಲಾಸಸ್, ಶ್ರವಣಂ, ಕೀರ್ತನಂ, ವಿಷ್ಣು ಸ್ಮರಣಂ. ಕರೆಕ್ಟ್. ಲಾಸ್ಟ್ ಥರ್ಡ್ ಸ್ಟೇಜ್ ವಿಷ್ಣು ಸ್ಮರಣಂ. ಫಸ್ಟ್ ಗೆ ಶ್ರವಣಂ, ಕೀರ್ತನಂ, ಒಕ್ಕ ವಿಷ್ಣು ಸ್ಮರಣಂ ತನ್ನತಿಗೆ ಬೇಡ ಸ್ಮರಣಂ ಮನಸ್ಸು ಹಿಡಿದು ಬರೋಡು. ಕರೆಕ್ಟ್. ಬಟ್ ಅವು ಬರೋಡ ಅಂಡ ಫಸ್ಟ್ ಶ್ರವಣಂ ಒಕ್ಕ ಕೀರ್ತನ ಮಾಡೋಡು. ಒಕ್ಕ ಅಂಬರೀಷ್ ಮಹಾರಾಜ್ಲ ಪನ್ಪೆ ಸವೈ ಮನ ಕೃಷ್ಣ ಪದಾರವಿಂದ ಫಸ್ಟ್ ಗೆ ಮನಸ್ಸನ್ ಟಾರ್ಗೆಟ್ ಮಾಡ್ತಾರೆ. ಫಸ್ಟ್ ಗೆ ಮನಸ್ಸನ್ ನಮ್ಮ ಮನಸ್ಸು ಕೃಷ್ಣನ ಅಲ್ಪಕೊಂಡು ಅಂಡ್ ಫಾರ್ ದಾಟ್ ನಮ್ಮ ಇಂದ್ರಿಯನ್ ಕೃಷ್ಣನ ಅಲ್ಪ ತೀಯೋಡು. ಒಕ್ಕ ನಮ್ಮ ಕೃಷ್ಣನ ಬಗ್ಗೆ ಆಲ್ವೇಸ್ ರಿಮೆಂಬರ್ ಕೃಷ್ಣ, ನೆವರ್ ಫರ್ಗೆಟ್ ಕೃಷ್ಣ. ನಮ್ಮ ಪವಾಂಡಲ ಕೆಲಸ ಮಾಡ್ಕೊಂಡ ಕೃಷ್ಣ ನೆನಪ್ ಮಲ್ಪೋಡು. ಒಕ್ಕ ನೆವರ್ ಫರ್ಗೆಟ್ ಮನ್ನ ನಮ್ಮ ಕೆಲಸ ಮಲ್ತೊಂದುಲ್ಲ ಬಟ್ ಕೃಷ್ಣನೇ ಮದತ್ ಯಾವ ಸಿಚುವೇಶನ್ ನ ಬರಬಾರಿ. ಸವೈ ಮನ ಕೃಷ್ಣ ಪದಾರವಿಂದಯೋ ವಾಚಾಂಸಿ ವೈಕುಂಠ ಗುಣಾನು ವರ್ಣನೆ ಕರೋ ಹರೇ ಮಂದಿರ ಮಾಜನಾದಿಶು ಶ್ರುತಿಂ ಚಕಾರಾಚಿತ ಸತ್ಕತೋದಯೇ ಮುಕುಂದ ಲಿಂಗಾಲಯ ದರ್ಶನಾದಿಶು ತದ್ವತ್ಯಗಾತ್ರ ಸ್ಪರ್ಶ ಅಂಗ ಸಂಗಮಂ ಗೃಹಣಂ ಚ ತತ್ಪಾದ ಸರೋಜ ಸೌರಭೆ ಶ್ರೀಮತ್ ತುಲಸ್ಯಾರಸನಂ ತದರ್ಪಿತೆ ಆದೌ ಹರೇ ಕ್ಷೇತ್ರ ಪದಾನುಸ್ಪರ್ಶನೆ ಶಿರೋ ಋಷಿಕೇಶ ಪದಾಪಿ ವಂದನೆ ಕಾಮಂ ಚ ದಾಸೇತ್ ನ ತು ಕಾಮ ಕಾಮಯ ಯಥೋತ್ತಮ ಶ್ಲೋಕ ಜನಾಶ್ರಯಾತ್ನ ರತಿಃ. ಯಥೋತ್ತಮ ಶ್ಲೋಕ ಕೃಷ್ಣಗ ಉತ್ತಮ ಶ್ಲೋಕ ಅಂದಲೆಪ್ಪೇರು ಮುಲ್ಪ ದಾಯಿಗ್ ಕೃಷ್ಣನ್ ಉತ್ತಮ ಶ್ಲೋಕ ಅಂದಲೆಪ್ಪೇರು ಭಗವಂತೆ ಹಾ ಅರ್ಥ ಇಜ್ಜಿನ ಆಯ್ತಾ? ಉತ್ತಮ ಶ್ಲೋಕ. ಓಕೆ ಸರ್ವೋನ್ನತ. ಬಟ್
ಶ್ಲೋಕ ಅಂದ್ರೆ ಬರೋದು ನಿಮ್ಗೆ ಉತ್ತಮ ಶ್ಲೋಕ ಪಂಡ 59 ಪರಮಪುರುಷ. ಹಾ ಕರೆಕ್ಟ್. ಉತ್ತಮ ಶ್ಲೋಕ ಪಂಡ ಓ ಶ್ಲೋಕ ಕೃಷ್ಣನ ವರ್ಣನೆ ಮಾಡ್ಕೊಂಡು ಅವ್ ಶ್ಲೋಕ ಉತ್ತಮವಾತಿನ ಆರ್ ಇಡೀ ವೇದಶಾಸ್ತ್ರ ಉತ್ತಮವಾತಿನ ಶ್ಲೋಕ ತೊಲೆ ಅವ್ ಕೃಷ್ಣನ್ನೇ ವರ್ಣನೆ ಮಾಡ್ಕೊಂಡು ಅಂದರ್ಥ. ಸೊ ಜನಾಶ್ರಯ ರತಿ ಆರ್ ಜನಾಶ್ರಯ ಜನಾರ್ದನ. ಸೊ ಮನಸ್ಸನ್ನು ಕೃಷ್ಣನ ಪಾದಾರ ವಿಂದಡಿದಿಯೋಡು ಸವೈ ಮನ ಕೃಷ್ಣ ಪಾದಾರ ವಿಂದಯೇ ಒಟ್ಟಾತ್ ಈಸಿ ಉಂಡ ನೋ. ಅದಕ್ಕೋಸ್ಕರ ನಮ್ಮ ಇಂದ್ರಿಯನ್ನ ಭಗವಂತನ ಸೇವೆಡಿದಿಯೋಡು ಪನ್ಪುನ ಅದಕ್ಕೋಸ್ಕರ ಭಗವಂತ ನಮ್ಮ ದಾದತಿನ್ ಪಾವನ್ ಭೋಗ ಮಲ್ತ್ ಪ್ರಸಾದ ಮಲ್ತ್ ಗೆತ್ತೊಂಡ್ರೆ ನಮ್ಮ ಪನ್ಪ ಪ್ರಸಾದ ಇಸ್ ದ ಫಸ್ಟ್ ಥಿಂಗ್. ನಮ್ಮ ಶೆಲ್ಟರ್ ಆವಡ್ ದೀಕ್ಷಾ ಆವಡ್ ನಮ್ಮ ಕೇನ್ನಾಗ ಫಸ್ಟ್ ಥಿಂಗ್ ಹಾಕ್ಲಿಕ್ಕೇನೋ ನಿಖಿಲ್ ಪ್ರಸಾದನ್ ಗೆತ್ತೊಂದಲ್ಲಾರ ಪ್ರಸಾದನ್ ಗೆತ್ತೊಂದಲ್ಲಾರ ದಟ್ ವಿಲ್ ಬಿ ದ ಫಸ್ಟ್ ಕ್ವೆಶನ್. ಬಿಕಾಸ್ ಪ್ರಸಾದ ಏನೋ ಒಂದು ಮೇನ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್ ಪ್ರಸಾದ. ಬಿಕಾಸ್ ಭಗವಂತಗ ಆಫರ್ ಮಾಡ್ತು ನಮ್ಮ ಗೆತ್ತೊಂದ ಬೊಕ್ಕ ವಾಚಾಂಸಿ ವೈಕುಂಠ ಗುಣಾನವರ್ಣ ಬೊಕ್ಕ ಈ ಪನ್ಪುನ ವಾಚಾಂಸಿ ಇಲ್ಲಿ ಒಯ್ತ ಬಗ್ಗೆ ಪನ್ನೊಂದುಲ ಇಡೀ ದಿನ ಭಗವಂತನ ವೈಕುಂಠ ಗುಣಾನವರ್ಣ ಮುಲ್ಪ ವೈಕುಂಠ ಪಂಡ ಒಂಜಿ ವೈಕುಂಠ ಧಾಮ ನೆನೊಂಜಿ ಕೃಷ್ಣನ ನೆನೊಂಜಿ ಪುದರ್ಲ ವೈಕುಂಠ. ಓಕೆ ಬೊಕ್ಕ ಕರವು ಹರೇರ್ ಮಂದಿರ ಮಾರ್ಚನಾದಿಶ್ ಈರ್ ಕೆಲಸ ಏನ ಮಾಡ್ತಂದಲ್ಲ ವಾಟ್ ವರ್ಕ್ ಯು ಆರ್ ಡೂಯಿಂಗ್ ಏನ ಕೆಲಸ ಮಾಡ್ತದೆ ಮಂದಿರ ಮಾರ್ಜನಾದಿಶು ಅಪ್ಪ ಕೈ ಹಿಡ್ದು ಮಂದಿರನ್ನು ಕ್ಲೀನ್ ಮಾಡ್ಕೊಡು ಗುಂಡೀಚ ಮಾರ್ಜನ ಮತ್ತೆ ಮಂದಿರ ಬರ್ರ ಪೂಜಿ ಸೋಪಗಣೆ ಅಂತ ಅದ ಮಾಡ್ಕೊಡು ಇಲ್ಲನೆ ಮಂದಿರ ಮಾಡ್ತಾರೆ ಸಾಧ್ಯ ಜಸ್ಟ್ ಯುವರ್ ಕಾನ್ಶಿಯಸ್ನೆಸ್ ಯು ಹ್ಯಾವ್ ಟು ಚೇಂಜ್ ಆಯ್ತಾ ಬೊಕ್ಕ ಶ್ರುತಿ ಚಕಾರ ಚಿತ್ತ ಸತ್ಕತೋದೆ. ನಮ್ಮ ಶ್ರುತಿ ನಮ್ಮ ಏನೇನ್ಕೇನು ನಮ್ಮ ಏನೇನ್ ಪನ್ಪ ಅವು ಅಚ್ಯುತಕ್ಕೋಸ್ಕರ ಕೊಡು. ಮುಕುಂದ ಲಿಂಗಾಲಯ ದರ್ಶನಾದಿಶು ಭಗವಂತನ ವಿಗ್ರಹನ ತೂವರೆ ನಮ್ಮ ಕಣ್ಣನ್ನು ನಮ್ಮ ಯೂಸ್ ಮಾಡ್ಕೊಡು. ತದ್ಭೃತ್ಯ ಗಾತ್ರ ಬಟ್ ನಮ್ಮ ಕಣ್ಣನ್ನು ಒಯ್ಕೋಸ್ಕರ ಯೂಸ್ ಮಾಡ್ತಂದಿಲ್ಲ ವಾಟ್ಸ್ಆಪ್ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಅದಕ್ಕೋಸ್ಕರ ಜಾಸ್ತಿ ಯೂಸ್ ಮಾಡ್ತಂದಿಲ್ಲ ನಮ್ಮ ಬಟ್ ನಮ್ಮ ಭಗವಂತನ ವಿಗ್ರಹನ ತೂವರೆ ಯೂಸ್ ಮಾಡ್ಕೊಡು. ತದ್ಭೃತ್ಯ ಗಾತ್ರ ಸ್ಪರ್ಶನೆ ಅಂಗ ಸಂಗನ ಪಂಡ ನಮ್ಮ ಭಕ್ತನ ಕಲ್ನ ಫಲ ಸಂಗನ್ ಗೆತ ನೋಡು. ಘನಂ ತದ ಪಾದ ಸರೋಜ ಸೌರಭೆ ಶ್ರೀಮತ್ ತುಳಸ್ಯ ರಸನಂ ತದರ್ಪಿತೆ ಭಗವಂತನ ಪಾದ ಸರೋಜ ಸೌರಭೆ ಪಂಡ ಭಗವಂತನ ಪಾದ ಕಮಲಡಿತಿ ನಾವು ತುಳಸಿನ ನಮ್ಮ ಗೆತ್ತ ನೋಡು. ಸೊ ನಿಖಲ್ ಕಾಂಡ ಭಗವಂತನ ವಿಗ್ರಹಗ ಆರಾಧನೆ ಮಲ್ಪನಾಗ ಅವ್ರ ಭಗವಂತನ ಫೋಟೋಗ ಆರಾಧನೆ ಮಲ್ಪನಾಗ ಒಂಚಿ ತುಳಸಿದ ಇರೆನ್ನ ನೀರಿಡ ಪಾಡ್ದು ಅವ್ ಫೋಟೋಗ ಭಗವಂತನ ಪಾದಗ ಅಂತದಿಲ್ಲ ಬೊಕ್ಕ ಈವ್ನಿಂಗ್ ಚೇಂಜ್ ಮಲ್ಪನಾಗ ಅವ್ ತುಳಸಿ ಏನ ಉಂಡು ಅವೆನ್ ಇರು ಗೆತ ನೋಡು ಅವೆನ್ ನಮ್ಮ ಟೇಸ್ಟ್ ಮಾಡ್ಕೊಡು ರಸ ತುಳಸಿದ ರಸನ ನಮ್ಮ ಏಪಲ ಉಲೈ ಗೆತ ನೋಡು. ಬೊಕ್ಕ ಪಾದವು ಹರೇ ಕ್ಷೇತ್ರ ಪದಾನ ಸ್ಪರ್ಶನೆ ನಮ್ಮ ಪಾದಯಾತ್ರೆನ ಏಪಲ ಮಲ್ತೊಂದು ಬೊಕ್ಕ ಭಗವಂತನ ಟೆಂಪಲ್ ಬನ್ನಾಗ ಭಗವಂತನ ಧಾಮಗ ಪೋನಾಗ ನಮ್ಮ ನಾರ್ಮಲಿ ಅದು ವಿ ಶುಡ್ ನಾಟ್ ವೇರ್ ಸ್ಲಿಪ್ಪರ್ಸ್ ಆರ್ ಚಪ್ಪಲ್ಸ್. ಸ್ಪೆಷಲ್ ನಮ್ಮ ಧಾಮಡು ಪುನಾಗ ಇದರ್ ಮಾಯಾಪುರ್ ಧಾಮ್ ವೃಂದಾವನ್ ಧಾಮ್ ಪೂರಿ ಧಾಮ್ ನಮ್ಮ ಚಪ್ಪಲ್ ಅವಾಯ್ಡ್ ಮಾಡ್ಕೊಂಡು ಪಾದನ ಬಿಕಾಸ್ ಅಲ್ಪ ಭಗವಂತ ಪೋಚಿನ ಭಗವಂತ ಮಾಯಾಪುರಡು ಚೈತನ್ಯ ಮಹಾಪ್ರಭು ನಿತ್ಯಾನಂದ ಪ್ರಭು ಡ್ಯಾನ್ಸ್ ಮಲ್ತೊಂದ್ ಪೋತಿನ ಅವು ಜಾಗ. ಸೊ ಅವು ಜಾಗಡ್ ಅಕ್ಕಲ್ನ ಪಾದ ಧೂಲಿ ಉಂಡು ಅಲ್ಪ. ಸೊ ಅವು ಪಾದ ಧೂಲಿ ಏರೇ ಗೊತ್ತೋ ಒಂಜಿ ಕಣ್ಣಟ್ಟೆ ನಾ ಕೃಷ್ಣ ಪ್ರೇಮ ತಿಕ್ಕಂಡ ತಿಕ್ ಬಟ್ ವಿ ಆರ್ ನಾಟ್ ಕ್ವಾಲಿಫೈಡ್. ಬಟ್ ನಮ್ಮ ಅಂಚಿನ ಒಂಜಿ ಮೆಂಟಾಲಿಟಿ ಪುಡ್ಕಿ ಮುಲ್ಪ ಗೋರ್ನಿತ ಪೋತೇರ್ ಮಾಯಾಪುರ ಧಾಮಡ್ ವೃಂದಾವನ ಕೃಷ್ಣ ವಿತೌಟ್ ಚಪ್ಪಲ್ಸ್ ಅಕ್ಕಲ್ ಪೊಂದಿತ್ತು ನಕ ಲೇಪಲಕ್ಕೆ ಎಂದರ ಚೈತನ್ಯ ಮಹಾಪ್ರಭು ನಿತ್ಯಾನಂದ ಪ್ರಭು ಚಪ್ಪಲ್ಸ್ ಪಾಡ್ದು ಪೋಂದು ನೋವೇರ್ ಅಕ್ಕಲ್ ಖಾಲಿ ಬೇರ್ ಫುಟ್ ಮಾಯಾಪುರ್ ಧಾಮಡ್ ಪೋಂದಿತ್ತಾರೆ. ಮುಲ್ಪ ವೃಂದಾವನ ಕೃಷ್ಣ ವಿತೌಟ್ ಚಪ್ಪಲ್ಸ್ ಭಗವಂತ ಚಪ್ಪಲ್ ಪಾಡಂದೆ ಪೋಂದು ಪಂಡ ಅರ್ಥ ಇಂಚಿನ ಆರ್ನ ಪಾದ ಧೂಲಿನ ಆರ್ ನಮಕ್ ಕೊರ್ರೆ ರೆಡಿ ಇಲ್ಲ. ಬಟ್ ಇಫ್ ವಿ ಪುಟ್ ಚಪ್ಪಲ್ಸ್ ಇಟ್ಸ್ ರಿಸ್ಟ್ರಿಕ್ಟಿಂಗ್ ಅವೆ ನಮ್ಮ ಉಂತಾ ಒಂದಿಲ್ಲ. ಸೊ ನಮ್ಮ ನಾರ್ಮಲಿ ಅದು ಬೊಕ್ಕ ಚಪ್ಪಲ್ ಪಾಡು ಪೋಪುನ ಒಂಜಿ ಅಪಮಾನದ ಲೆಕ್ಕಲ ಧಾಮಡ್. ಸೊ ಇಟ್ ರಿಮೂವ್ ಇಟ್ ಧಾಮ ಪಂಡ ಖಾಲಿ ಟೆಂಪಲ್ ಅತಿ ಇಡೀ ಪ್ಲೇಸೇ ಭಗವಂತನ ಟೆಂಪಲ್
ಓಕೆ ಸೊ ಆಯ್ತಾ ಒಕ್ಕ ಶಿರೋ ಹರಿಷಿಕೇಶ ಪದಾನು ವಂದನೆ ಅಂಡ ಭಗವಂತನ ಪಾದಗ್ ನಮ್ಮ ತರೆನ್ ಕೊರ್ದು ನಮಸ್ಕಾರ ಮಾಡ್ಕೊಡು ಕಾಮಂ ಚ ದಾಸ್ಯೆ ನತು ಕಾಮ ಕಾಮಯೇ ಯಥೋತ್ತಮ ಶ್ಲೋಕ ಜನಾಶ್ರಯ ರತಿಹಿ ಅಣ್ಣ ನಮ್ಮ ಮಾತ ಇಂದ್ರಿಯದ ಒಡೆಯ ಆತನ ಅವ್ರು ಋಷಿಕೇಶಗ್ ನಮ್ಮ ಅಟ್ಯಾಚ್ಮೆಂಟ್ ನತು ಕಾಮ ಕಾಮಯೇ ಒಂದು ಭೌತಿಕ ಜಗತ್ತದ ಕಾಮನ್ನು ಬಿಡ್ತು ಭಗವಂತನ ಅಟ್ಯಾಚ್ಮೆಂಟ್ ಇನ್ಕ್ರೀಸ್ ಮಾಡ್ಕೊಡು ಕೃಷ್ಣ ಆಕರ್ಷಿತಿ ಕೃಷ್ಣಗ್ ನಮ್ಮ ಆಕರ್ಷಣೆ ಮಾಡ್ಕೊಡು ಬೊಕ್ಕ ನಮ್ಮ ಭಕ್ತಿ ಸೇವೆ ಕೃಷ್ಣಗಳ ಆಕರ್ಷಣೆ ಆಪು ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ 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 ಕೃಷ್ಣ ಮಾತರೆಗ್ಲ ಧನ್ಯವಾದ ಯಾರಿಗಾಂಡಲ ಕಮೆಂಟ್ಸ್ ಡೌಟ್ಸ್ ಏನಾನೆಲ್ಲ ಉಂಡ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಧನ್ಯವಾದ ಮಾತಾಜಿ ಹರೇ ಕೃಷ್ಣ ಧನ್ಯವಾದ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾರೆಗ್ಲ ವಚ್ಚ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪರಿಧಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ ಅನಂತ ಕೋಟಿ ವೈಷ್ಣವ ಕಿ ಜೈ ಶ್ರೀ ಪ್ರಭುಪಾದ್ ಕಿ ಜೈ ಗ್ರಂಥ ಶ್ರೀಮದ್ ಭಾಗವತ